ಜಯಕಿರಣ ಫಿಲ್ಮ್ಸ್ ಒಂದು ಪುನಂಚಿನ ಮಾತಾ ತುಳುವೆರೆಗ್ಲ ನಮಸ್ಕಾರ. ಇನಿ ಕುಡ್ಲದ ಬಿಗ್ ಸಿನಿಮಾಸ್ಡ್ ಬನಾ ಪನ್ಪಿನ ಹೊಸ ತುಳು ಸಿನಿಮಾದ ಟ್ರೈಲರ್ ಬಿಡುಗಡೆ ಕಾರ್ಯಕ್ರಮ ನಡೆತದುಂಡು. ಬಲೆ ಈ ಕಾರ್ಯಕ್ರಮಕ್ಕೆ ಏರ್ಮತ ಬೈದೇರು ಟ್ರೈಲರ್ ಬಿಡುಗಡೆ ಆಯ್ಬಕ್ಕ ಟ್ರೈಲರ್ ತೂಯಿನ ಜನಕ್ಲು ದಾದ ಪನ್ಪೇರು ಚಿತ್ರತಂಡ ಟ್ರೈಲರ್ದ ಬಗ್ಗೆ ದಾದ ಪಾತೇರ್ನು ಬಂದು ತೂಂದು ಬರ್ಕ. ಜೋಕುಗಾದ ಯಾನ ಬೈದಿನತ್ ಕೇನ ಪಾಡಿ ಭಾಷೆ ನಡ ಪೌನ ಆನ ಎಲ್ಲನೆ ಬದುಕುಡು ನಿನ್ನನೆ ನಿರಳಡು ಬದುಕುಡುಂದು ಬಯಕದ ಯಾನ ಲೆಪ್ಪು ಯಾನ ಮೂಲೆ ಒಲ್ಲೆ ಬೆರಿಕೆಯ ಕೈತಾಟಿ ಬರುವ ನಿಕ್ಲೆಗೋಸ್ಕರ ಕಾರ್ಯಕ್ರಮದ ಮೋಕೆಡು ಬರ್ತಿನಕ್ಲೆಗೂ ಮಾತಾಡಿಲ್ಲ. ಎಸ್ ಹೋವೇ ಒಂಚಿ ಕಾರ್ಯಕ್ರಮ ಬಾರಿ ಬೊರ್ಲುಡೆ ಶುರುವಾವಡಂಡ ದೇವರನ ಆಶೀರ್ವಾದದ ಒಟ್ಟಿಗೂ ಆ ಒಂಚಿ ಕಾರ್ಯಕ್ರಮ ಶುರುವಾವಡ್ಗೆ ಆಚಾರ್ಯಪನಕ ಮೂಷಿಕ ವಾಹನ ಮೋದಕ ಹಸ್ತ ಚಾಮರಕರ್ಣ ವಿಲಂಬಿತ ಸೋತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ವಿಘ್ನ ವಿನಾಶಕ ಪಾದ ನಮಸ್ತೆ. ವಿಘ್ನನ ಅಧಿಪತಿ ಆಯ್ನಂಚಿನ ಆನೆ ಮೋನಿದ ಗಣಪತಿನ ಮನಸಾರಿ ಸುಗಿದೊಂದು ಬದಿನ್ಶಿ ಮಾತಾ ಹಿರಿಯ ಕಿರಿಯ ಬಂದುಲೆಡ ಈ ಒಂಚಿ ಪೊರ್ತುಡು ನಮ್ಮ ತುಳುನಾಡದ ಹೊಸ ಚಿತ್ರ ಓಕೆಂಡ ಬನ ಚಿತ್ರದ ಟ್ರೈಲರ್ ಲಾಂಚ್ದ ಕಾರ್ಯಕ್ರಮ ಶುರು ಮಲ್ಪರಿನಿಕಲ್ಲ ಮಾತಿರ್ನಲ್ಲ ಅಣುವನು ಕೇಳೊಂದಿಲ್ಲೆ ನಮ್ಮ ತಂಡಗೋಸ್ಕರ ಬದಿ ನಂಚಿನ ಮಾತು ಬಿಂಡೇರ್ನ ಅವರ ಜೋರ ನಂಚಿನ ಕೈತಾಟಿ ಬರುವ ಶಂಕರ ಸುತಂ ತಮಿಹ ಶ್ರೀ ವಿಘ್ನರಾಜಂ ಭಜೆ ಸಂತತಮಹಂ ದಂತಿ ಕುಂಜರ ಮುಖಂ ಅಂತಕಾಂತಕ ಸುತಂ ತಮಿಹ ಶ್ರೀ ವಿಘ್ನರಾಜಂ ಭಜೆ श्री विघ्नराजं भजे हम भजे तमिह श्री विघ्नराजं भजे ಕನಕಕ್ಕೆ ಗಾಡಿ ಬರಡೆ ನಮ್ಮ ಸಿನಿಮಾಡು ವೈಲಿನೆಲ್ಲ ಆರೆ ಮಲ್ದಿರು ಅದಕ್ಕೋಸ್ಕರ ಅರೆಗೊರ ಜೋರ ನಂಚಿನ ಕೈದಾಟಿ ಬರಡ ಎಸ್ ಕಾರ್ಯಕ್ರಮನು ದುಮ್ಮುಕೊನೊಂದು ಇನ್ನಿತೆ ಒಂಚಿ ಪೊರ್ಲದ ಕಾರ್ಯಕ್ರಮಕ್ಕೆ ಮಸ್ತ್ ಜನ ಗಣ್ಯರು ಬೈದರು. ನಮ್ಮ ಊರು ದಾಖಲು ವಿದಾಯ ದಾಖಲು ಗಣ್ಯ ವ್ಯಕ್ತಿಲು ಆಯ್ತೊಟ್ಟಿಗೂ ಚಿತ್ರತಂಡದ ಮಾತೆಲ್ಲ ಈ ಒಂಚಿ ಕಾರ್ಯಕ್ರಮಡು ಒಟ್ಟು ಸೇರಿದರು. ಬತ್ತಿ ನಂಚಿನ ಮಾತ ಬಿನ್ನೆರೆಲ್ಲ ಒಂಚಿ ಪಾತೆರಡು ಪೊರ್ಲದ ಕಾರ್ಯಕ್ರಮಕ್ಕೆ ಮೋಕಿಡಿ ಎತ್ಕೊಂಡೊಂದು ಕಾರ್ಯಕ್ರಮನ ದುಂಬುಕೊನೊಂದಿಲ್ಲ ಕೆಲವಾತು ಗಣ್ಯರೇನ ಈ ಒಂಚಿ ಪೊರ್ತುಡು ನಮ್ಮ ವೇದಿಕೆ ದಂಚಿ ಎತ್ಕೊಂಡೊಂದಿಲ್ಲ ದಯದಿ ಇದು ಮಾತೆಲ್ಲ ನಮ್ಮೊಟ್ಟಿಗೂ ವೇದಿಕೆ ಜೊತೆ ಆವಡು ಬಂದು ಕೇಳೊಂದಿಲ್ಲ ಸುರುಕಾದ ನಮ್ಮ ಮಾಜಿ ಶಾಸಕರಾಯ ನಂಚಿನ ರಮನಾಥ್ ರೈಕುಲು ದಯದಿ ಇದು ವೇದಿಕೆ ದಂಚಿ ಬರಡು ಆಯ್ತು ಒಟ್ಟಿಗೂ ಶಕುಂತಲಾ ಶೆಟ್ಟಿ ಮೇರ್ಲ ನಮ್ಮೊಟ್ಟಿಗೂ ವೇದಿಕೆಡು ಜೊತೆ ಆವಡು ಆಯ್ತು ಒಟ್ಟಿಗೂ ಈಶ್ವರ್ ಶೆಟ್ಟಿ ಉಳ್ಳೇರು ದಯದಿ ಇರ್ಲ ನಮ್ಮೊಟ್ಟಿಗೂ ಜೊತೆ ಆವಡು ಪುರುಷೋತ್ತಮ್ ಶೆಟ್ಟಿ ನೊಳಿಯಾಲ್ ಮೇರ್ಲ ನಮ್ಮೊಟ್ಟಿಗೂ ಜೊತೆ ಆವಡು ಶಶಿಕುಮಾರ್ ರೈ ಸಹಾಜ್ ರೈ ಯೋಗೀಶ್ ಶೆಟ್ಟಿ ಜೆಪ್ಪು ಗ್ರೀಷ್ಮಾ ವಿವೇಕ್ ಆಳ್ವ ಚಿತ್ತರಂಜನ್ ರೈ ನುಳಿಯಾಲ್ ಪ್ರೇಮ್ ಶೆಟ್ಟಿ ಕೆ ಪೇಜಾವರ ನಿತ್ಯ ಪ್ರಕಾಶ್ ತಮ್ಮ ಲಕ್ಷ್ಮಣ ಇಸ್ಮಾಯಿಲ್ ಮೂಡು ಶೆಟ್ಟೆ ದಯದಿ ಇದು ನಿಖಲ್ ಮಾತಿರ್ಲ ಈ ಒಂಜಿ ಪೊರ್ತುಡು ನಮ್ಮೊಟ್ಟಿಗೂ ವೇದಿಕೆ ದಂಚಿ ಜೊತೆ ಅವಡು ಮಲ್ಲಿಕಾ ಮ್ಯಾಮ್ ದಯದಿ ಇದು ಇರ್ಲ ನಮ್ಮೊಟ್ಟಿಗೂ ವೇದಿಕೆಡು ಜೊತೆ ಆವಡು ನಮ್ಮ ತುಳು ಚಿತ್ರರಂಗದ ಇತಿಹಾಸ ತುಂಡ ಎನ್ನ ತಂಗ ಹಿಡಿದು ಇಡೆಮುಟ್ಟ ವೇತು ಪೊರ್ಲುದ ಚಿತ್ರಲು ನಮಕ್ ತೂವರೆ ತಿಕ್ಕದಳು ಅಂಚಿತ್ತಿನ ಒಂಜಿ ಸರಣಿಗಿತ್ತೆ ಬನ ಚಿತ್ರಲ ಸೇರೆ ಉಂಡು ಆಯ್ತು ಒಂಜಿ ಪೊರ್ಲುದ ಟ್ರೈಲರ್ ಲಾಂಚ್ ಕಾರ್ಯಕ್ರಮ ನಮ್ಮ ಮಾತೆಲ್ಲ ಬದದು ಸೇರ್ದ ಈ ಒಂಜಿ ಪೊರ್ತುಡು ನಮ್ಮ ಬನ ಟ್ರೈಲರ್ ಲಾಂಚ್ ಆವಡ್ದು ವೇದಿಕೆ ಮಿತ್ತ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಆರ ಉಂಡು ನಾನು ಬಂಡೆ ತುಳು ಚಿತ್ರರಂಗಗ ಆಯ್ನನೆ ಆಯ್ನಂಚಿನ ಒಂಜಿ ಹಿರಿಮೆ ಗರಿಮೆ ಮಾತಲ ಉಂಡು ಅಂಚಾದಿಪ್ಪನಗ ನಮ್ಮ ತುಳು ಚಿತ್ರರಂಗದ ಒಂಜಿ ಪ್ರತಿಭೆ ಇನಿಕಾನಗ ನ್ಯಾಷನಲ್ ಅವಾರ್ಡ್ ದೆತೊಂದಿರೋ ಮಾತ ತುಳುವೆರೆಗ್ಲ ಒಂಜಿ ಪೆರ್ಮೆದ ವಿಚಾರ ನಮ್ಮ ರೂಪಕ್ಕ ದೈದೀದು ವೇದಿಕೆದ ಮಿತ್ತ ಬರಡು ಇನಿಕಾನಗ ನಮ್ಮ ತುಳುವೆರೆ ಮಾತೆಲ್ಲ ಪ್ರೌಡ್ ಫೀಲ್ ಮಲ್ಪುನಂಚಿನ ವಿಚಾರದ ಪನ್ನಗ ನಮ್ಮ ತುಳುನಾಡಿದ ಒಂದು ರಂಗಭೂಮಿ ಕಲಾವಿದೆ ಅಂಚಿನ ಚಲನಚಿತ್ರ ನಟಿ
ಕೈದಾಟಿ ಯಾರು ಬುಲ್ಪೆರ್ಲ ಸೈ ತೆಲ್ಪೆರ್ಲ ಸೈ ಬಂದ್ಪುನಂಚಿನ ಮಾತ ಒಂಜಿ ತಿಕ್ಕಿನ ಒಂಜಿ ಕ್ಯಾರೆಕ್ಟರ್ ಬಾರಿ ಪೊರ್ಲುಡು ಪೋಟಿ ಎಟ್ಟು ಮಲ್ತದಿ ನಿಕಾನಗ ನಮ್ಮ ಮಾತ ತುಳುವೆರೆಗ್ಲ ಒಂಜಿ ಕೀರ್ತಿನ ಕಂತದ ಕೊಡ್ತೀರು ನ್ಯಾಷನಲ್ ಅವಾರ್ಡ್ ಆರ್ನ ಮಟ್ಟೆಲಗು ಬೂರ್ದುಂಡು ಆರ್ನ ಮಟ್ಟೆಲಗು ಬೂರ್ನಂಚಿನ ನ್ಯಾಷನಲ್ ಅವಾರ್ಡ್ ಅವ್ ಮಾತ ತುಳುವೆರ್ನ ಮಟ್ಟೆಲಗು ಬೂರ್ನಂಚಿನ ಪೊರ್ಲುದ ಪೊರ್ತು ಅಂಚಾದಿಪ್ಪನಾಗ ಈ ಒಂಜಿ ಪೊರ್ತುಡು ಅರೆಗು ಒಂಜಿ ಎಲ್ಲ ತಮ್ಮನದ ಮಾನಾದಿಗೆ ನೀ ಒಂಜಿ ವೇದಿಕೆಡು ಮಲ್ಪುನಂಚಿನ ಪೊರ್ತು ತಮ್ಮನದ ಪೀಠಕ್ಕೆ ಈರು ಬತ್ತದ ಕುಲ್ಲೊಡು ಬಂದು ಕೇಳೊಂದುಲ್ಲೆ ಜಯಪ್ರಕಾಶ್ ಸರ್ ಇದು ನಮ್ಮ ಒಟ್ಟಿಗೂ ವೇದಿಕೆಡು ಜೊತೆ ಯಾವಡು ಎಸ್ ಏಪಲಾರೆ ನಮ್ಮ ನಿರೂಪಕರಾದ ಟಿವಿಡು ಒಂದು ತಂಡ ಬನಾ ಚಿತ್ರದ ಮುಖಾಂತರ ಅರ್ಲ ಮೂವಿಡ್ ಆಕ್ಟ್ ಮಲ್ತೊಂದುಲ್ಲೇರು ಸೊ ವೇದಿಕೆ ಡಿಪ್ಪುನಂಚಿನ ಮಾತ ಗಣ್ಯರ್ನ ಸಮ್ಮುಖಡ್ ನಮ್ಮ ರೂಪಕ ಒಂಜಿ ಎಲ್ಲಿಯ ಮಟ್ಟದ ಸನ್ಮಾನನು ಮಲ್ಪುನಂಚಿನ ಪುರ್ತು ಬತ್ತಿ ಪಿನ್ನೆರ್ನ ಜೋರೈನಂಚಿನ ಕೈತಾಟಿ ಬರಡು ದಾಯಗ ಪನ್ನಗ ನಮ್ಮ ತುಳುವಪ್ಪೆ ಮಗಳಿಗೆ ಬಾರಿ ಪೊರ್ಲದ ಒಂಜಿ ನ್ಯಾಷನಲ್ ಅವಾರ್ಡ್ ಬೈದನು ಅಂಚಾದಿಪ್ಪನಗ ನಲ್ಲಾತ್ ಮಸ್ತ್ ಚಿತ್ರಲೇಡು ಅವಕಾಶ ತಿಕ್ಕಡು ನಲ್ಲಾತ್ ಅವಾರ್ಡ್ಸ್ ಈರ್ನ ಮಟ್ಟೆಲಗು ಬರಡು ಪನ್ಪುನಂಚಿನ ಎಡ್ಡೆಪುದ ಪಾದಿರ್ದು ಒಟ್ಟುಗು ವೇದಿಕೆ ಡಿಪ್ಪುನಂಚಿನ ಮಾತ ಗಣ್ಯರ್ಲ ಸೇರ್ದು ಅರೆಗೊಂಜಿ ಸನ್ಮಾನನು ಮಲ್ಪಡು ಬಂದು ಭಿನ್ನಾಯ್ತುಂದುಲ್ಲ ನಮ್ಮ ಮಾತಿರ್ನಲ್ಲ ಜೋರೈನಂಚಿನ ಕೈದಾಟಿ ಪೊರ್ತು ರೂಪಕ್ಕಗ ಬರಡು ದಾಪನ್ನಗ ರಂಗಭೂಮಿ ಕಲಾವಿದೆಯಾದ ಬದದು ತುಳು ಕನ್ನಡ ಚಿತ್ರರಂಗಡ ತನ್ನನೇ ಆಯ್ನಂಚಿನ ಒಂಜಿ ಪುದರನು ಮಲ್ತದ ಇನಿಕಾನಗ ನ್ಯಾಷನಲ್ ಅವಾರ್ಡ್ನ ದೆತ್ತೊಂದು ನಮಕ್ ಮಾತ್ರೆಗ್ಲ ಪ್ರೌಡ್ ಫೀಲ್ ಮಲ್ದಿನ ಅಂಚಿನ ನಮ್ಮ ತುಳುವರ್ಪ ದಿನ ಮಗಲ್ ಅಂಚಾದಿಪ್ಪನಾಗ ನಲ್ಲಾತ್ ಎಡ್ಡಾವಡು ಪನ್ಪನಂಚಿನ ಆಶೀರ್ವಾದದ ಒಟ್ಟುಗು ನಮ್ಮ ಬನಾ ಚಿತ್ರದ ಟ್ರೈಲರ್ ಲಾಂಚ್ ಈ ಒಂಜಿ ಕಾರ್ಯಕ್ರಮಡು ಅರೆಗು ಮಲ್ಪುನಂಚಿನ ಸನ್ಮಾನದ ತಮ್ಮನ ಒಂಜಿ ಪೊರ್ತುಡು ವೇದಿಕೆಡು ನಡುತ್ತುಂದುಂಡು ಬತ್ತಿ ಬಿನ್ನೆರ್ನ ಜೋರಾಯನಂಚಿನ ಮೋಕ್ಯದ ಆಶೀರ್ವಾದದ ಕೈತಾಟಿ ನಮ್ಮ ರೂಪಕ್ಕಗೆ ಒಂಜಿ ಪೊರ್ತುಡು ಬರಲು ಎಸ್ ಸೊಲ್ಮೆಲು ನಲ್ಲಾತ್ ಯಶಸ್ವಿ ನಮ್ಮಟ್ಟೆಲಗು ಬುರುಡ ಪನ್ಪುನಂಚಿನ ಎಡ್ಡೆಪುದ ಪಾತಿರದು ಒಟ್ಟುಗು ಕಾರ್ಯಕ್ರಮನು ದುಂಬುಕೊನೊಂದು ನಮ್ಮ ಈ ಒಂಜಿ ಬನಾ ಚಿತ್ರಗ ಸಾಕಾರ ಕೊರ್ನೆಂಚಿನ ಸ್ಪಾನ್ಸರ್ಸ್ ಈ ಒಂಜಿ ವೇದಿಕೆಡು ಲೆತ್ತದಾಕ್ಲೆಗೊಂಜಿ ಗೌರವ ಸಮರ್ಪಣೆ ಮಲ್ಪುನಂಚಿನ ಪೊರ್ತು ಶುರುಗಾದ್ 24 ಕ್ಯಾರೆಟ್ ರೆಸ್ಟೋರೆಂಟ್ ಅಂಚಿನಿ ಯಮುನಾ ಸ್ಕೈ ಸಿಟಿದ ಓನರ್ ಆಯ್ನಂಚಿನ ಪುರುಷೋತ್ತಮ್ ಶೆಟ್ಟಿ ನುಳಿಯಾಲ್ ಸರ್ ಇದು ಎದುರು ಬರಡು ಇರ್ನ ಸಹಕಾರ ನಮಕ್ ಮಸ್ತ್ ದಿಗದುಂಡು ಬನ ಚಿತ್ರಗ ಮಾತೆಲ್ಲ ಸೇರ್ದು ಅರೆಗ್ಲ ಒಂಜಿ ನೆಂಪುದ ಕಾಣಿಕೆನು ಕೊರಡು ನೆಂಪುದ ಕಾಣಿಕೆನು ಅರ್ನ ಮಟ್ಟೆಲಿಗ ಸಂದಾಯ್ತ ಮಲ್ಪೊಡು ನೀತಿ ನನ್ನದ ಇದು ಇರ್ಲ ಒಟ್ಟು ಸೇರಡು ಎಸ್ ಅವರ ಜೋರೇನಂಚಿನ ಕೈತಾಟಿ ಬರಡು ನಮಕ್ ಮಲ್ಲ ಮಟ್ಟಿಡು ಸಹಕಾರ ಕೊರ್ನೆಂಚಿನ ಸ್ಪಾನ್ಸರ್ಸ್ ಐತ ಒಟ್ಟುಗು ಮಾನಕ ಜುವೆಲರ್ಸ್ ದ ಸನಾಥ್ ಇದು ವೇದಿಕೆ ದಂಚಿ ಬರಡು ಸನಾಥ್ ಬೆಜರ್ ಓಕೆ ರತ್ನಶ್ರೀ ಗ್ರೂಪ್ ಪುತ್ತೂರು ನೆತ್ತ ಪವನ್ ಇದು ವೇದಿಕೆ ದಂಚಿ ಬರಡು ಅರೆಗ್ಲವರ ಜೋರಾಯನಂಚಿನ ಕೈತಾಟಿ ಬರಡು ನಮ್ಮ ಬನ ಮೂವಿಗೆ ಮಸ್ತ್ ಸಹಕಾರನು ಕೊಡ್ತಿರು ಅರೆಗ್ಲ ಅವರ ಜೋರಾಯನಂಚಿನ ಕೈತಾಟಿ ಬರಡು ಇವೊಂಜಿ ಪೊರ್ತುಡು ಅರೆಗ್ಲ ಕೆಂಪುದ ಕಾಣಿಕೆನು ಕೊರ್ದು ಗೌರವನು ಸಂತಾಯ್ತ ಮಲ್ಪಡು ಬಂದು ಭಿನ್ನಾಯ್ತ ಮಲ್ತೊಂದುಲ್ಲ ನಮ್ಮ ಮೂವಿನ ಪ್ರೆಸೆಂಟ್ ಮಲ್ಪುನಂಚಿನ ಶಶಿಕುಮಾರ್ ಸರ್ ಒಂಜಿ ಪೊರ್ತುಡು ನೆಂಪುದ ಕಾಣಿಕೆನು ಕೊರಡು ಬಂದು ಭಿನ್ನಾಯ್ತೊಂದುಲ್ಲ ಇರ್ನ ಸಹಕಾರಲ್ಲ ಈ ಒಂಜಿ ಪೊರ್ತುಡು ನೆನವರಿಗೆ ಮಲ್ತೊಂದು ಇರೆಗ್ಲ ನಮ್ಮ ನೆಂಪುದ ಕಾಣಿಕೆನು ಕೊರೊಂದುಲ್ಲ ಅವರ ಜೋರೈನಂಚಿನ ಕೈತಾಟಿ ಶಶಿಕುಮಾರ್ ಸರ್ ಬರಡು ಎಸ್ ವೇದಿಕೆಯ ಜೊತೆ ಆಯ್ನಂಚಿನ ಮಾತ ಗಣ್ಯರೆಗ್ಲ ಸೊಲ್ಮೇಲಿನ ಸಂದಾಯ್ತ ಮಲ್ತೊಂದು ಐತ ತುಂಬು ನಮ್ಮ ರೂಪಕ್ಕ ರಡ್ಡು ಪಾತೆರಡು ಈ ಒಂಜಿ ಪೊರ್ತುಡು ಒಂಜಿ ರಡ್ಡು ಪಾತ್ರ ಪಾತೆರುಡಗಿ ಥ್ಯಾಂಕ್ ಯು ಇಡೀ ಕನ್ನಡ ಟೀಮ್ಗೂ ಮಸ್ತ್ ಥ್ಯಾಂಕ್ಸ್ ನಾನು ಎಕ್ಸ್ಪೆಕ್ಟೇ ಮಾಡಿದ್ದೆ ಇಂಚಿನೊಂಜಿ ಸನ್ಮಾನ ನಡಕೊಂಡು ಬಂತು ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಮೂಲ್ ಸೇರಿದಿನ ಮಾತಿರೆಗ್ಲ ತರ ತಗ್ಗಾದು ಬೇರೆ ಬಗ್ಗ ಒಂದಿಲ್ಲ ನ್ಯಾಷನಲ್ ಅವಾರ್ಡ್ ಗೊತ್ತು ಚೆಕ್ ಎಂಚ ಬೈದಿನ ಬಂದು ಬಹುಶಃ ನಿಗಲ್ಲ ಮಾತೇನೆಲ್ಲ ಪ್ರೀತಿ ಆಶೀರ್ವಾದ ದೇವೇನ ಆಶೀರ್ವಾದ ಅವಳು ಈತ ವರ್ಷೊಟ್ಟಿಗೆ ಒಂದು ಅವಾರ್ಡ್ ಹೆಂಗೆ ಬಂದಾಡ ಬಹುಶಃ ನನ್ನ ಶ್ರಮ ತೊಟ್ಟಿಗೂ ನಿಮಗೆ ನನ್ನ ಮಾತೇನಲ್ಲ ಬ್ಲೆಸ್ಸಿಂಗ್ ಬಂದಾನೆ ಎನ್ನುವೆ ನನ್ನ ತುಂಬಗಲ ಮಾತೇನಲ್ಲ ಪ್ರೀತಿ ಬ್ಲೆಸ್ಸಿಂಗ್ ಎನ್ನ ಮಿಂದ ಇಂಚನೆ ಒಬ್ಬ ಥ್ಯಾಂಕ್ ಯು ಸೋ ಮಚ್
ಸೊಲ್ಮೆಲೆ ರೂಪಕ್ಕ ಅಂಚನೆ ವೇದಿಕೆ ಡಿಪ್ಪರಂಚಿನ ಮಾತಗಣ್ಯರೆಗ್ಲ ಸೊಲ್ಮೆಲೆ ಮಾತೆರ್ಲ ಕುಲ್ಲುದು ನನ್ನ ಟ್ರೈಲರ್ ಅನ್ನು ತೋಡು ಥ್ಯಾಂಕ್ ಯು ಸೋ ಮಚ್ ಅವರ ಜೋರೇನ ಅಂಚಿನ ಕೈತಾಟಿ ಬರಡೆ ನಮ್ಮ ವೇದಿಕೆ ಡಿತ್ತಿನಂಚಿನ ಮಾತ ಗಣ್ಯರಿಗ್ಲ ಇರ್ಲಪ್ಪ వచ్చి ನಮ್ಮ ಸಿನಿಮಾ ತಂಡವರ ವೇದಿಕೆಗೆ ಬರ್ಕೊಂಡು ಸುರುಕಾದ ನಿತಿನಣ್ಣ ದಯದಿದ್ದು ಇರ ವೇದಿಕೆ ದಂಚಿ ಬರಡು ಈತ್ ಕೊರ್ಲದ ಸ್ಟೋರಿ ಬರಡಂಡ ಆಯ್ತಾ ಡೈರೆಕ್ಟರ್ ಪೂರಲ ನಮ್ಮ ನಿತಿನ್ ರೈ ಕುಕ್ಕುವಳ್ಳಿ ಅರೆಗೊರ ಜೋರೈನ ಅಂಚಿನ ಕೈದಾಟಿ ಬರಡು ನಮ್ಮ ಜಯಪ್ರಕಾಶ್ ಶೆಟ್ಟಿ ಸರ್ ದಯದಿ ಇರ್ಲ ವೇದಿಕೆ ದಂಚಿ ಬರಡು ಏಪಲರೆ ನಮ್ಮ ನಿರೂಪಕರಾದದು ಒಂದಿತ್ತ ಸೊ ಅಂಚಾದಿಪ್ಪುನಗ ಎನಿಕಾನಗ ಮೂವಿಡ್ಲೊಂಜಿ ಬಾರಿ ಮಲ್ಲ ಪಾತ್ರನು ಮಲ್ದಿರು ಅರ್ಲ ದಯದಿದ್ದು ವೇದಿಕೆ ದಂಚಿ ನಮ್ಮೊಟ್ಟಿಗೂ ಜೊತೆ ಆವಡು. ನಮಸ್ಕಾರ ಮಾತ್ರಿಗಳ ತುಳುನಾಡು ಇಂಚ ಬಂಡ ಉಲ್ವ ಮಾತೆರ್ಲ ಒಂಜೆ ರೀತಿಯ ಕಲಾವಿದನಕ್ಲಿ ಮಾನ್ಯ ಮಾಜಿ ಮಂತ್ರಿ ಆಗಿತ್ತಂಚಿನ ಬೇಬೇನೆ ಬತ್ತಿದ್ದಾರೆ ఆయన ಬೇಬೇನೆ ಬಾರಿ ಪ್ರೀತಿ ಲೆಪ್ಪನು ರಮನಾಥ್ ರಾಯ್ ಮಸ್ತ್ ಜನಕ್ಕೆ ಗೊತ್ತಿತ್ತು ಯಾರು ಶತ್ರುಘ್ನ ಸಿನ್ಹನ ಬಾರಿ ಮಲ್ಲ ಫ್ಯಾನ್ ಶತ್ರುಘ್ನ ಸಿನ್ಹನ ಲೆಕ್ಕನ ಡೈಲಾಗ್ ಕೊಂಡೋದಿದ್ದೀರ ఒక ಶತ್ರುಘ್ನ ಸಿನ್ಹನ ಲೆಕ್ಕನ ಈ ಸ್ಟೈಲ್ ಬರ ಮಲ್ದಿದ್ದೀರ ಗವರ್ಮೆಂಟ್ ಕಾಲೇಜಿಗೆ ಆರ್ನ ಸೀನಿಯರ್ಸ್ ನಕ್ಲಿಗೆ ಆ ವಿಚಾರ ಮಸ್ತ್ ಗೊತ್ತು ಅಂಜನೆ ಶಕುಂತಲಕ್ಕ ಬತ್ತಿದ್ದೇವೆ 6 ಶಾಸಕೀಯ ದುಪ್ಪನಗಲಂಚನೆ ಶಾಸಕರ ಬೋರ್ಡ್ ಮಸ್ತ್ ಕಲ್ಚರಲ್ ಆಕ್ಟಿವಿಟೀಸ್ ಪಾರ್ಟಿಸಿಪೇಟ್ ಮಾಡ್ತಂತ ಮೊರಾನಿ ರಾಮಲಿಂಗಾರೆಡ್ಡಿ ಒಂಜಿ ಎಂಗಲ್ ಆಫೀಸ್ಗೆ ಬತ್ತಿದ್ದಾರೆ ಆಫೀಸ್ಗೆ ಬತ್ತುಪ್ಪನಾಗ ಒಂಜಿ ಜಸ್ಟ್ ಎಂಗಲ್ ಒಂಜಿ ಪಾತ್ರ ಕಾಣ ಸರ್ ಈರು ಪುರ ಹೆಣ್ಮ ಸರ್ತಿ MLA ಆಗ್ತಾರೆ ನಿಕ್ಲೆ ಪುರ ಹೈಯೆಸ್ಟ್ ಹೆಣ್ಮ ಸರ್ತಿ ಬಂದು ಹೈಯೆಸ್ಟ್ ಬೇದೇರ್ ಲೆಜರ್ 10 ಸರ್ತಿ MLA ಆಯ್ನಾಗಿ ಈಗ CM ಕ್ಯಾಂಡಿಡೇಟ್ ಆದಾಯ ಲಾಬಿ ಮಲ್ಪುಜಾರ ಬಂದಾಗ ಎಂಗ್ಲಿಗೆ ಎಂಚ ಬಣ್ಣ ಎಂಗ್ಲ ಏಪಲ ಲಾಬಿ ಮಲ್ಪುಜ ಎಂಗ್ಲು ಓಲುಪ್ಪು ಆಡೆ ಬತ್ತದು ಮಿನಿಸ್ಟ್ರಿಶಿಪ್ ಕೊರ್ಪೇರು ಅಂಚ ಬಣ್ಣಾಗ ರಮಣತ್ರಯ್ಯನ ಪುದರ್ಲ ಬತ್ತದು ರಮಣತ್ರಯ್ಯ ಏಪಲ ಡೆಲ್ಲಿಗೆ ಬೋದು ಮಿನಿಸ್ಟ್ರಿಶಿಪ್ ಕೊರ್ಲಿ ಎಂದು ಲಾಬಿ ಮಲ್ಪಡ ವಿಚಾರ ಇಚ್ಚಿ ಆ ರೀತಿ ಅಡೆ ಮಿನಿಸ್ಟ್ರಿಶಿಪ್ ಬರ್ಕೊಂಡು ಅವು ನಮ್ಮ ತುಳುನಾಡಿನ ವಿಶೇಷತೆ ಕೊಡಂಜಾಗಡೆ ಅವೇ ವಿಧಾನಸಭೆ ಒಂಜಿ ಚರ್ಚಾ ಒಂದಿತ್ತಂದ್ರೆ 7 ಕೋಟಿ ಖರ್ಚು ಮಾಡ್ತದೆ MLA ಇರೋದು ಅವಾಗ ನಮ್ಮ ಉಡುಪಿ ಭಾಗದ ಒಂಜಿ MLA ಬಂದಿರ ನಾನು 1 ನಯ ಪೈಸೆ ಖರ್ಚು ಮಾಡಿಲ್ಲ ಕೋಟ ಶ್ರೀನಿವಾಸ ಪೂಜಾರಿ ಇನ್ನು ಈ ಮಣ್ಣದ ಒಂಜಿ ಗತ್ತು ಕೇನ್ ಟೈಲರ್ ನಡೆದು ಶುರುವಾದ ನಿಜವಾದ ಕೇನ್ ಟೈಲರ್ ಎಲಿಜಬೆತ್ ಟೇಲರ್ ಬಂದ್ಪುಣ ಭಾರಿ ಮಲ್ಲ ಪ್ರಸಿದ್ಧ ನಾಯಕಿ ಹಾಲಿವುಡ್ದ ಎಲಿಜಬೆತ್ ಟೇಲರ್ ಫೇಮಸ್ ಆಗಿರೋದು ಹತ್ರ ಆರ್ಲ ಆ ಪುದರ್ನ ಕೇನ್ ಟೇಲರ್ ಮಂತೊಂಡಿರ್ ಅಲ್ತರದ ಈಡ ಮುಟ್ಟ ಸಿನಿಮಾ ಜರ್ನಿಡ್ ತುಳು ಇಂಡಸ್ಟ್ರಿಡ್ ಎತ್ತೆತ್ತೋ ಸಿನಿಮಾ ಬೈದಂಡು ನಮ್ಮ ಮಾರ್ಕೆಟ್ ಮಲ್ಲ ಇದ್ದ ಕಾರಣದ ಹತ್ರ ತುಳು ನಾಟಕಲ್ ಬತ್ತಂಡು ವಿಜಯ್ ಕುಮಾರ್ ಕೋಡಿಯಾಲ್ ಬೈಲ್ ಬೊಕ್ಕ ದೇವದಾಸ್ ಕಾಪಿ ಕಾರ್ಡ್ ಮೆಕ್ಲೊಂಜಿ ತುಳು ನಾಟಕ ರಂಗದ ರಡ್ಡು ಕಣ್ಣಲ್ಲಿ ಇತ್ತನಲಕ್ಕ ನವೀನನ್ನೇ ಮಸ್ತ್ ಜನ ಎನ್ನಿದ್ದಾರೆ ನವೀನಣ್ಣಗೆ ಪಂಡ ನವೀನ್ ಡಿ ಪಡೀಲ್ ಐಕು ತುಂಬು ಮಾಧವ್ ಶಕ್ತಿ ನಗರ್ ನವೀನ್ ಡಿ ಪಡೀಲ್ಗೆ ಕುಶೇಲ್ ದರಸೆ ಆ ಟೈಟಲ್ ಎಂಚಿನ ಬೈದ್ರು ಬಂದಾಗ ಒಂದು ಸಂಘ ಸಂಸ್ಥೆ ಮಿನಿ ಕೊರದುಪ್ಪು ಎನ್ನುದು ಪೇರು ಮಸ್ತ್ ಜನ ಅಂಚತ್ತ ಟೈಟಲ್ ಬೈದಿನಿ ಆರೆಗೆ ಆ ಒಂಜಿ ಬಿರುದು ಕೊರಡುಂದಾಂಡ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆ ಇಡೀ ತುಳುನಾಡು ಒಂಜಿ ಮಂಗಳೂರು ಮಿತ್ರ ಸಮಿತಿ ಮಂಗಳೂರು ಮಿತ್ರ ಕರಾವಳಿಯಲ್ಲಿ ಐಟ್ ಒಂಜಿ ಡಿಬೇಟ್ ಆದಿತ್ತದು ಮಾತೆಲ್ಲ ಸೇರ್ದು ನಿಕ್ಕು ಒಂಜಿ ಪುದರ್ ಕೊರ್ಲಿ ಯಾರೀಗ ಯಾರನ್ನ ಒಂಜಿ 4 ಪುದರ್ ಕಡ್ಪಡ್ದೆ ಮನದೇನಿದೆ ಪೇಪಾಡ್ ಬರ್ತದೆ ಕುಶೇಲ್ ದರಸೆ ನವೀನ್ ಡಿ ಪಡೀಲ್ ಐಡದ ಪಕ್ಕ ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿ ಕಾರ್ಡ್ ಇನಿ ಶಾರದಾ ಕಲಾ ಆರ್ಟ್ಸ್ ಮಂಜೇಶ್ವರ ಐಕ ತುಂಬ ಎಂಗ್ಲು ರಚನಾ ಆರ್ಟ್ಸ್ ಮಲ್ತಿತ್ತ ನೆಕ್ಸ್ಟ್ ಎಂಗ್ಲು ಆನ್ ಹೈದರಾಬಾದ್ ಪೋಯೆ ಯಾಲ್ನ ಇನ್ನುವೇ ಆಕ್ಟಿವಿಟೀಸ್ ಇಡಿತ್ತೆ ಡ್ರಾಮಾ ಮಲ್ತೊಂದಿತ್ತ ನೆಕ್ಸ್ಟ್ ಹೈದರಾಬಾದ್ ಅವೇ ವೇದಿಕದ ಕಾರಣದ ಹತ್ರ ಇಂಕೊಂಜಿ ಅವಕಾಶ ತಿಕ್ಕಂಡು ದೆನ್ ನೆಟ್ಟೊಂಜಿ ಭಾರಿ ಶೋಕದ ಅವಕಾಶ ಬನ ಸಿನಿಮಾಡು ನಿಜವಾದ ಒಂಜಿ ಕಮಿಟ್ಮೆಂಟ್ ನಿತಿನ್ ಅಂತ ಡೈರೆಕ್ಟರ್ ಸಾಧಾರಣ ಒಂಜಿ ಡೈರೆಕ್ಟರ್ ಬಂದಾಗ ಆಗ್ಲೇ ಒಂಜಿ 4 ಜನ ಕೋ ಡೈರೆಕ್ಟರ್ ನಗ್ಲು ಉಪ್ಪೇರು 4 ಜನ ಅಸಿಸ್ಟೆಂಟ್ ಡೈರೆಕ್ಟರ್ ನಗ್ಲು ಉಪ್ಪೇರು
4 ಜನ ಅಸೋಸಿಯೇಟ್ ಡೈರೆಕ್ಟರ್ಗಳು ಏತೆ ಮಲ್ಲ ಡೈರೆಕ್ಟರ್ ಆದ ಇದನ್ನು ಕ್ಲಿಯರ್ ತಗೊಂಡ ಅಥವಾ ಮಲ್ಲ ಡೈರೆಕ್ಟರ್ಗಳು 10-15 ಜನ ಡೈರೆಕ್ಟರ್ಗಳು ಉಪ್ಪರು ಅಕ್ಲದಾಲ ಒಂದು ಸ್ಕೆಚ್ ಮಾಡ್ದು ಕೊಡ್ತಾರೆ ಅಕ್ಲ ಡೈರೆಕ್ಷನ್ ಅಂತ ಒಂದು ಉಪ್ಪು ಸಿನಿಮಾ ಉಪ್ಪರ ಮೂಜಿ ಅಂಶ ಪ್ರೀ ಪ್ರೊಡಕ್ಷನ್ ಶೂಟಿಂಗ್ ಬುಕ್ಕ ಪೋಸ್ಟ್ ಪ್ರೊಡಕ್ಷನ್ ಮಸ್ತ್ ಸಂದರ್ಭಡು ಸಿನಿಮಾ ಹಾಲ್ ಆಪಣೆ ಪಂಡ ಶೂಟಿಂಗ್ ಪೂರ ಬಾರಿ ಶೋಕ ಆದ್ಕೊಂಡು ಕತೆ ಪೂರ ಬಾರಿ ಬರಲಾದ್ಕೊಂಡು ಪೋಸ್ಟ್ ಪ್ರೊಡಕ್ಷನ್ ಸಂದರ್ಭಡು ಆ ಎಡಿಟಿಂಗ್ ಆನಾಗ ಏರು ಕುಲ್ಲುವೇರು ಬಂದ್ಬಿಡ ಬಾರಿ ಇಂಪಾರ್ಟೆಂಟ್ ಅದು ಯಾನು ನಿತಿರಣ್ಣ ತೂತಾನು ಒಂಜಿ ಎಲ್ಲಿ ಒಂಜಿ ಬಾಲೇನು ಎಂಚ ತೂವಡಾಪಡು ಅಂಚ ಆ ಸಿನಿಮಾದ ಬಗ್ಗೆ ಆಸಕ್ತಿ ವಹಿಸಿದಾರೆ ಆ ಪರಿಶ್ರಮ ಪಾಡ್ದಿರು ಒಂಜಿ ಶ್ರೀಕೃಷ್ಣ ಪಣ್ಣ ಒಂಜಿ ಪಾತ್ರ ಉಂಡು ಕರ್ಮಣ್ಯವಾಧಿಕಾರಸ್ತೆ ಮಾಪಲೇಚು ಕದಾಚನ ಪ್ರಯತ್ನ ಮಾತ್ರ ನಮ್ಮ ಪ್ರಯತ್ನ ಎತ್ತು ಬಂತು ಅವು ನಮ್ಮ ನೆಕ್ಸ್ಟ್ ಆಯ್ತಾ ಫಲಾಫಲ ಅವು ಐಕುಂಡೆ ಅವು ಎಂಚ ಅವು ಭಗವಂತ ತೀರ್ಮಾನ ಮಲ್ಪು ನಮ್ಮ ಬಾರನ ಬಿತ್ತರಿಂದಾಂಡ ಡೈಲಿ ಏನು ಒಕ್ಕೂತಿವೇರೆಚ್ಚು ಹೊರ ಬಿತ್ತದ ಬಿಟ್ಟನ ಮುಗೀನು ನಮಗೊಂದು ಗ್ಯಾರಂಟಿ ಯೂನಿವರ್ಸಿಟಿಗೆ ಒಂದು ಕನೆಕ್ಷನ್ ಅಂಜನೇಯನತ್ತ ಪ್ರೊಡ್ಯೂಸರ್ ಮನವನ್ನೇ ಪ್ರತಿಯೊಂದು ವಿಚಾರಲ್ಲ ಭಾರಿ ಕೂಲ ಆಗ್ದೈತೊಂದು ಒಂದು ಟೀಮ್ ಒಂದು ವೈಬ್ ಎತ್ತು ಬೇಕ ಮುಗಿಡು ಸಿನಿಮಾ ಶೂಟಿಂಗ್ ಪೂರ ಒಂಜಿ ಭಾರಿ ಬರೋದು ಎಕ್ಸ್ಪೀರಿಯನ್ಸ್ ಅವು ತುಳು ಮಣ್ಣದ ವಿಶೇಷತೆನೇ ಅಂಚ 1980 ಸಂದರ್ಭಗಳು ನಮಗೆ ಪೂರ ಗೊತ್ತು ಮಲಯಾಳ ಸಿನಿಮಾ ಇಂಡಸ್ಟ್ರಿ ಎಂಚೆ ಇದ್ದರೆ ಇನಿ ಎಂಚೆ ಉಂಟು ಮಲಯಾಳ ಸಿನಿಮಾ ಇಂಡಸ್ಟ್ರಿ ಅಂಚನೆ ತುಳು ಸಿನಿಮಾ ರಂಗ ಕೂಡ ಭಾರಿ ಮಲ್ಲೆಡೆ ಹುಳೆಯಾಡೆ ಪಂಡದ ಒಂಜಿ ಪ್ರಾರ್ಥನೆ ಅಂಚನೆ ಮ್ಯೂಸಿಕ್ ಬರಂಚಿನ ಜಯಕೀರ್ತಿ ರಜಾಕ್ ಬಾಯಿ ಸ್ಕ್ರಿಪ್ಟ್ ಮಾತ್ರೆಗಳ ಓಕೆ ಈ ಸಿನಿಮಾಡ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಭಾಗವಹಿಸಿನ ಮಾತ್ರೆಗಳ ಧನ್ಯವಾದಗಳು ಅಂಚನೆ ಎಂಕ್ ಗೊತ್ತಿತ್ತು ಅಂಚನ ಅವು ಟಿವಿ ನೈನ್ ಆದಪ್ಪು ಸುವರ್ಣ ನ್ಯೂಸ್ ಆದಪ್ಪು ಉದಯವಾಣಿ ಆದಪ್ಪು ಪ್ರಜಾವಾಣಿ ಆದಪ್ಪು ವಿಜಯ ಕರ್ನಾಟಕ ಆದಪ್ಪು ಸಂಯುಕ್ತ ಕರ್ನಾಟಕ ಆದಪ್ಪು ಮಾತಾಡ ಸಂಪಾದಕರಿಗೆ ಒಂಜಿ ರಿಕ್ವೆಸ್ಟ್ ಮಲ್ಪನಾಗ ಜಸ್ಟ್ ಒಂಜಿ ವಾಯ್ಸ್ ಮೆಸೇಜ್ ಮಾತ್ರ ಪಾಡ್ದೆ ಒಂಜಿ ಕಂಟೆಂಟ್ ಪಾಡ್ದು ಸರ್ ಒಂದು ಯಾನು ಒಂಜಿ ರಿಕ್ವೆಸ್ಟ್ ಮಂತೊಂದಿಲ್ಲ ಇದು ನನ್ನ ಸ್ವಾರ್ಥ ದಯದಿ ಒಂಜಿ ಪ್ರಿಂಟ್ ಮಲ್ಪೋಡು ಬಂದಾಗ ವೆರಿ ಫಸ್ಟ್ ಟೈಮ್ ಕರ್ನಾಟಕದ ಮಾತಾ ಪೇಪರ್ ಇಲ್ಲ ಅವನ್ ಕ್ಯಾರಿ ಮಲ್ತಿದ್ದೀರಿ ಮಾತಾ ಚಾನಲ್ ಅವನ್ ಕ್ಯಾರಿ ಮಲ್ತಿದ್ದೀರಿ ಅಕ್ಲೆಗಿಲ್ಲ ಎನ್ನೋ ಹೃತ್ಪೂರ್ವಕ ಧನ್ಯವಾದ ಅಂಚನೆ ಸಿನಿಮಾಗಿಲ್ಲ ఇక్కడ ಮಾತಿನ ಆಶೀರ್ವಾದ ಪಡು ಥ್ಯಾಂಕ್ ಯು ಸಲ್ಮೇಲೆ ಸರ್ ನನ್ನ ದುಂಬುಗು ಅಕ್ಟೋಬರ್ 23 ಅರೆಲ್ಲ ನಮ್ಮ ಮಲ್ಲ ಸ್ಕ್ರೀನ್ ಇಡು ನಟನದ ಮೂಲಕ ತೂವರುಲ್ಲ ಕಾರ್ಯಕ್ರಮವನ್ನು ದುಂಬುಕೊನೊಂದು ನಮ್ಮ ಬನ ಚಿತ್ರದ ನಾಯಕಿ ಹೊಸ ನಾಯಕಿ ನಮ್ಮ ತುಳು ಚಿತ್ರರಂಗಕ್ಕೆ ದಿಗಿದ್ದೇರು ಬರೀ ಹ್ಯಾಂಡ್ಸಮ್ ಅಂಡ್ ಎನ್ ಬಾಯ್ ನಮ್ಮ ನಿಹಾಲ್ ರೈ ದೈದೀದು ವೇದಿಕೆಗೂ ಬರಡು ನಿಖಿಲ ಜೋರಾಯಿ ನಂಚಿನ ಕೈ ದಾಟಿದ ಒಟ್ಟಿಗೂ ನಮ್ಮ ಬನದ ನಾಯಕ ನಟನ ವೇದಿಕೆಗೆ ಎಪ್ಪು ನಂಚಿನ ಪೊಟ್ಟು ರೆಡ್ಡು ಪಾತೆರ ನಿಹಾಲ್ನ ಕಂಡಿಡ್ದು ಮುಲ್ಸೇರ್ದಂಚಿನ ಮಾತೇರಿಲ್ಲ ಎನ್ನ ಉಡಲ್ ನಿಂಜ ಸೋಲ್ಮೇಲು ಬಾರಿ ಮಸ್ತ್ ಶಾರ್ಟ್ ಟೈಮ್ ಲೆತ್ನೆ ಮಸ್ತ್ ಜನ ಬೈದ 2 ಜನ ಬರ್ಕೊಂಡು ಎಕ್ಸ್ಪೆಕ್ಟ್ ಮಾಡ್ತಿದ್ದಾರೆ ಮಾತಾ ಫ್ರೆಂಡ್ಸ್ ಫ್ಯಾಮಿಲಿ ರಿಲೇಟಿವ್ಸ್ ವೆಲ್ ವಿಶರ್ಸ್ ಮಾತೇರಿಲ್ಲ ಮತ್ತೆ ಮಸ್ತ್ ಥ್ಯಾಂಕ್ ಯು ನಾನು ಬೆಂಗಳೂರಿಂದ ಬಂದಿರೋ ಫ್ರೆಂಡ್ಸಿಗೆ ಕೂಡ ತುಂಬಾ ಥ್ಯಾಂಕ್ಸ್ ಬಂದಿರೋದಕ್ಕೆ ಸೊ ಹೆಂಗೆ ಸಡನ್ ಪಾತೇರು ಬಂದ ದಾದ ಪಾತೇರು ಅಂತ ಬಜಿ ಬಟ್ ಎನ್ ಆಲ್ ಐ ಕ್ಯಾನ್ ಜಸ್ಟ್ ಸೇ ಇಸ್ ಲೈಕ್ ಥ್ಯಾಂಕ್ ಯು ಬಂದು ಫಸ್ಟ್ ನಿತಿನ ಸ್ಟಾರ್ಟ್ ಮಾಡ್ಕೊಂಡು ಬಂದ ಲೈಕ್ ಯಾರೊಂಜಿ ಬ್ಲ್ಯಾಂಕ್ ಶೀಟ್ ಅದು ಬರ್ತಿದ್ದೆ ವೆನ್ ಐ ಕೇಮ್ ಸೆಟ್ ಲೈಕ್ ನಾನು ಬಂದಿದ್ದೆ ಹೆಂಗೆ ಆದ ಎಕ್ಸ್ಪೀರಿಯನ್ಸ್ ಇದ್ದೆ ಅಂತ ಅದ ಗೊತ್ತಿದ್ದಿ ಬಟ್ ನಿತ್ಯನ ಒಂಜಿ ಪಾತ್ರ ಬಂದಿದ್ದೇರು ಹೆಂಗ್ ಹೊಸ ಆಕ್ಟರ್ ಲೈಕ್ ಹೊಸ ಪ್ರತಿಭೆದಕ್ಕಿಗೆ ಬೇರೆ ಅಂತಾರೆ ಮಸ್ತ್ ಇಷ್ಟ ಆಗ್ತದೆ ಆಕ್ಟಿಂಗ್ ಡೆಪ್ಪೈರಿಂಗ್ ಮಸ್ತ್ ಇಷ್ಟ ಅಂದ್ರೆ ಆ ಪಾತ್ರಕ್ಕೆ ಹೆಂಗೆ ಆಕ್ಚುಲಿ ಮಸ್ತ್ ಧೈರ್ಯ ಬರ್ತಿದ್ದೆ ಓಕೆ ಐ ಕ್ಯಾನ್ ಡೂ ಬಿಕಾಸ್ ಡೈರೆಕ್ಟರ್ ನಮಗೆ ಗೀತ ಒಂಜಿ ಹೋಪ್ ದಿತ್ತೇರು ಬಂದ ಹೆಂಗಿಲ್ಲ ಆಕ್ಟ್ ಅನ್ಪ ಬೇರೆ ಬಂದು ಸೊ ಆ ದಾದ ಬಂತೇರು ಐಕ್ ತಕ್ಕ ಅರಿತೇರು ಈಗ ನಂಬರ್ ಆಕ್ಚುಲಿ ಇಡೀ ಈಗ ಶೂಟಿಂಗ್ ಬಂದ ಖಾಲಿ ಒಂಜಿ ಸೀನ್ ಮಾತ್ರ ಕಟ್ ಪೂರ ಸೀನ್ ಮೂವಿ ಉಂಟು ಆ ಒಂಜಿ ಮಾತ್ರ ಎಕ್ಸ್ಟ್ರಾ ಸೀನ್ ಬಿಕಾಸ್ ಅದು ಡೈರೆಕ್ಟರ್ ಆಲ್ರೆಡಿ ಇತ್ತು ನಿಖಲ ಮೂವಿ ಈತೆ ಸೀನ್ ಇಪ್ಪು ನಿಂದು ಸೊ ಥ್ಯಾಂಕ್ ಯು ನಿತಿನ್ ಫಸ್ಟ್ ಆಫ್ ಆಲ್ ಹಿಂಗ್ ಚಾನ್ಸ್ ಕೊರ್ನಿ ಈಗ ಆ್ಯಂಡ್ ರಜಾಕ್ ಸರ್ ರೂಪ ನೋಡು ಫಸ್ಟ್ ಹೆಂಗೆ ಮೂವಿ ಸ್ಟಾರ್ಟ್ ಆಫ್ ಮಾಡಿದ್ದು ಹೆಂಗೆ ಒಂಜಿ ವರ್ಕ್ಶಾಪ್ ಅಂತ ಇದ್ದೇನೆ ಆ್ಯಂಡ್ ಆರ್ ಎಂಚ ರೀಡಿಂಗ್ ಕೊಡ್ತಿದ್ದಾರೆ ಬಂದ ಆರು ಎನ್ನ ಕ್ಯಾರೆಕ್ಟರ್ ಪ್ಲೇ ಬಂತದ ಹೆಂಗ್ ಫಸ್ಟ್ ಬರೀ ಇಂಚ ಬರೋದು ಇಂಚ ಹಾಕೊಂಡು ಸೊ ಇಟ್ ವಾಸ್ ಲೈಕ್ ಹಿಂಗ್ ಮಸ್ತ್ ಈಸಿ ಆ್ಯಂಡ್ ಹೆಂಗ್ ಕಾಲೇಜ್ ಹೆಂಗ್ ಪಂತೆ ಇಂಚ ಏನಂಚ ಮನ್ಕೊಡುಂದು ಸೊ ಅಂಚನೆ ಮಂತ್ ಎಂದು ಎನ್ನುದೇನು ಆ್ಯಂಡ್ ಮನು ಅನ್ನ ಹೆಂಗಿಲ್ಲ ಪ್ರೊಡ್ಯೂಸರ್
ಸೊ ಎಂಗ್ಲೆ ಸ್ಟಾರ್ಟಿಂಗ್ ಗೊತ್ತೇಜ್ ನಿಂಗೆ ಪ್ರೊಡ್ಯೂಸರ್ ನಿಂಗೆ ಒಟ್ಟಿಗೆ ಅಂಚಿಂಚ್ ಪೋ ಅಂತ ರೀಪ್ರೊಡಕ್ಷನ್ ಒಂದಿನ ಸಡನ್ ಪಂಡಿದ ಪ್ರೊಡ್ಯೂಸರ್ ಅಂತ ಬಟ್ ಆಸ್ ಅ ಪರ್ಸನ್ ಯಾರು ಎಂಗ್ಲಿಗೆ ಪ್ರೊಡ್ಯೂಸರ್ ಗೊತ್ತಾಗ್ತೇ ದುಂಬಿ ಎಂಚೆ ಗೊತ್ತಾಗಿ ಬುಕ್ಕಲ್ಲ ಸೇಮ್ ಅಂಚೆನೆ ಒಳ್ಳೆಯರು and he is very passionate about the work he is doing. Like our first step on there first onji schedule ಒಂದು ಆಯ್ಬೇಕು wrap ಆಯ್ಬೇಕು ಅಪ್ಪಗೇನೆ ಎಡಿಟಿಂಗ್ ಆಗೋದು so that ದಾದಾನ ಸೀನ್ ಬೋರ್ಡ್ ಇತ್ತಿನ ನಮ್ಮ ರೀಶೂಟ್ ಮಾಡ್ಬೇಕು ಬೋರ್ಡ್ ಇತ್ತಿನ and he was very passionate about that. So that is not something like ಏನಾರ ಬಂದು ಈ ಮಲ್ಲೆಜ್ಜಿ ಹಂಗೆ ಕಟ್ ಬಂದ ಇನ್ನೊಂದು ಈ ಆ ಸೈಡ್ ಪಾಡಿಗೆ ಈ ಸೈಡ್ ಪಾಡಿಗೆ ಅಂದಿಜ್ಜಿ ನಾವು ರೀಶೂಟ್ ಮಾಡ್ಬೇಕು ಎಲ್ಲ ಬಂದಿದ್ದೇವೆ. ಸೊ ಆಸ್ ಅ ಪ್ರೊಡ್ಯೂಸರ್ ಲೈಕ್ ಏನಾಗಿತ್ತು ನಂಬಿಕೆ ಇದಿಲ್ಲ ಹೆಂಗೆ ಒಂದು ಲೀಡ್ ಲೈಕ್ ನಾನು ಸ್ಟಾರ್ಟಿಂಗ್ ಬಂದಂತೆ ಈ ಮೂವಿದ ಹೀರೋ ಯಾನತ್ತು ಈ ಮೂವಿದ ಹೀರೋ ಸ್ಟೋರಿಯಿಂದ ಫಸ್ಟ್ ಯಾನ ಸ್ಟೋರಿಗೆ ಏನಾಗ ಹೆಂಗೆ ಆಕ್ಚುಲಿ ಗೂಸ್ ಬಂದು ಬರ್ತಿತ್ತು ಲೈಕ್ ಅವ್ರ ಇನ್ಸ್ಟಾಲೇಷನ್ ಬಂದ್ಲೈಕ ಚೂರ್ಚೂರೆ ಬಂದೆ ಸ್ಟಾರ್ಟಿಂಗ್ ಎಲ್ಲ ಫುಲ್ ಬಂತಜಿ ಒನ್ ಲೈನ್ ಮಾತ್ರ ಬಂತೀನಿ ಬಟ್ ಇತ್ತಲ್ಲ ಹಿಂಗೆ ಕೆಲವು ವಿಷಯ ಹೆಂಗ್ಲ ಗೊತ್ತಜ್ಜಿ. ಸೊ ಯಾರು ಅಕ್ಟೋಬರ್ 23 ಕಾತೊಂದುಲ್ಲೆ ಆ್ಯಂಡ್ ಹೆಂಗ ಜಯಕಾರ್ತಿ ಸರ್ ನಮಗೆ ಬಂದೋಡು ಹೆಂಗಲ್ಲ ಮ್ಯೂಸಿಕ್ ಡೈರೆಕ್ಟರ್ ನಿಕ್ಕೆ ಆಕ್ಚುಲಿ ಮೂವಿ ತೂನಾಗ ನಿಮಗೆ ಫೀಲ್ ಆಗೋದು ನಾರ್ಮಲ್ ದಾದ ಹೋಗ್ಬಿಟ್ಟು ಅಂಚೆ ಇಜ್ಜಿ ಮ್ಯೂಸಿಕ್ ಒಂಚೂರು ಬೇತೆ ಫ್ಲೇವರ್ ಉಂಡು ಬಿಕಾಸ್ ಆ ಕಂಪ್ಲೀಟ್ ಅರ್ನ ಫ್ಲೇವರೇ ಬೇತೆ ಅವು ಅರ್ನನೇ ಒಂಜಿ ಬೇತೆ ರೆಟ್ಟಿಪೆ ಅವ್ರ ಮನಿ ಬಂದು ಕುಲ್ಲಾಗಲ್ಲ ಮನಸ್ಸು ಅಂತ ಒಂದು ಎಪ್ಪೇರು ಲಾಸ್ಟ್ ಅವೇ ಮ್ಯೂಸಿಕ್ ಎಲ್ಲ ಮೂವಿ ಹಿಡಿಪುಡಿ ಯಾರು ಒಂದಿನ ಹೆಂಗೆ ಹೊತ್ತಿಗೆ ಗೊತ್ತಿನಾಗ ಅಂತ ಅಂತಿರ್ತು ನಾಗ ಅವೇ ಮ್ಯೂಸಿಕ್ ಒಂದು ಸೀನ್ ಪಾಡ್ದೇರು ಅವ್ರ ಪ್ರತಿಯೊಂದು ಸೀನ್ ಹೆಂಗೆ ದಾದ ಯಾಕೆ ಬಂದು ಅವೇನು ಎಡೆಲ್ಲ ಹಾಕೋದು ಕೊಡ್ತೇರು ಆ್ಯಂಡ್ ಹೆಂಗೆಲ್ಲ ಲೈಕ್ ಇರೋದು ಲೈಕ್ ಒಂದು ಟ್ರಿಪ್ ಹೆಂಗೆ ಲೈಕ್ ಏತ್ ಬೇಗ ಮುಗಿನ್ ದಾದ ಗೊತ್ತಾದಜಿ ಆಕ್ಚುಲಿ ಮುಗಿನಾಗ ಆಕ್ಚುಲಿ ಬೇಜಾರ ಹೆಂಗ್ಲೆ ಈದ್ ಬೇಗ ಮುಗಿನ ಬಂದು ಸೊ ಎಂಕ್ಲೆಗೋರ ವರ್ಷಗೋರ ಕುಟುಂಬದಿಲ್ಲ ಪೋಯ್ಲೆ ಕಂಚನೆ ಆದುತ್ತೇನೆ. ಸೊ ಇಂಚ ವರ್ಷ ಕುಟುಂಬದಿಲ್ಲ ಪೋಯ್ರೆ ಇಷ್ಟ ಉಂಟು ಸೊ ವರ್ಷ ಚಾನ್ಸ್ ಕೊಡ್ಲೆ ಐದು DOP ಅದನ್ನ ಅವಾಗ ಬನ್ನೋಡು ಎಂಕ್ಲೆಗೆಲ್ಲ ಒಂಜಿ ಮೂವಿ ತೂನಾಗ ಎಂಕ್ಲೆ ಆಕ್ಚುಲಿ ನಾಲ್ ಸುತ್ತ ಇಲ್ಲುಂಟು ಅಲ್ಪ ಒಂಚೂರು ಏರ್ಪೋರ್ಟ್ ಕೈ ತಲಿತಿನ ಒಂದು ಡ್ರೋನ್ ನಿತ್ಕೊಂಡಿದ್ದ ಡ್ರೋನ್ ಮಾತ್ರ ಡ್ರೋನ್ ಶಾಟ್ಸ್ ಉಂಟು ಆರು ಅಟ್ಟ ಬರ್ತದೇರು ಮಾಡು ಬರ್ತದೇರು ಮರ ಬರ್ತದೇರು ಒಯ್ತೋಯ್ತ ಮಿತ್ತು ಬರ್ತದೆ ಕ್ಯಾಮರಾ ಬರ್ತದೆ ಹೇಳ್ದೇರು ಅವು ಆರ್ನ ಪ್ಯಾಷನ್ ಲೈಕ್ ಹಿ ವಾಸ್ ಲೈಕ್ ಟಾಪ್ ನಾಚ್ ನೆಟ್ ಆರ್ನ DOP ದ ನೆಟ್ ಐದ್ಬಿಟ್ಟು ಮಾತಿರಲ್ಲ ಇವನ್ ಎಂಕಲ್ನ ಆರ್ಟ್ ಡಿಪಾರ್ಟ್ಮೆಂಟ್ ನಂದುವನ್ನೇ ಅದಿಪ್ಪಡು ಗಣೇಶನೇ ಅದಿಪ್ಪಡು ಪ್ರತಿ ಸೀನ್ ಇಲ್ಲ ಪುಗೆ ಲಕ್ಕೊಂದೇ ಪೂರ್ಪಿದ ತಿರವರ್ದು ಓಲ್ಲ ನಿಕ್ಲೆ ಸೀನ್ ಕಾಲಿನ ತೋಜಿ ಪೂರ ಸ್ಮೋಕ್ ಎಫೆಕ್ಟ್ ಹಿಡಿಪುಂದೆ ಬಟ್ ಪ್ರತಿ ದಿನ ರಾತ್ರಿ ಇಡೀ ಪುಗೆ ಓಲ್ ಬೋರ್ಡ್ ಅಲ್ಪ ಹಾಕದಿತ್ತೆ ಇವನ್ ಎಂಕಲ್ಲ ಪ್ರವೀತನ್ನೇ ಎಂಕಲ್ಲ ಮಾತೆಲ್ಲ ಟೆಕ್ನಿಕಲ್ ಟೀಮ್ ಎಂಗ್ಲ ಅಸೋಸಿಯೇಟ್ ಕೀರ್ತನೆ ಮಾತೆರಿಗ್ಲ ಥ್ಯಾಂಕ್ ಯು ಆ್ಯಂಡ್ ಎನ್ನೊಟ್ಟಿಗೆ ಕೋ ಆಕ್ಟರ್ ಮಾತೆಲ್ಲ ಇವನ್ ಕೃತಿ ಬುಕ್ಕ ಸವಿತಕ್ಕ ಪ್ರಿಯಾ ಬುಕ್ಕ ವಿಕಾಸಣ್ಣ ಊರೆಲ್ಲ ಎಂಗ್ಲಿಗೆ ಆಕ್ಚುಲಿ ಒಂಜಿ ಟ್ರಿಪ್ ಒಯ್ಲೆಕ್ಕನೆ ಹೇಳ್ತಿದ್ರು ಹೋಪ್ಫುಲಿ ನನ್ನಷ್ಟು ಬೇಗ ಪೋಪ ನೆಕ್ಸ್ಟ್ ಇಯರ್ ಬರ್ಪ ಅಕ್ಟೋಬರ್ 23 ಮೂವಿ ಬರ್ಕೊಂಡು ಮಾತೆಲ್ಲ ಸಪೋರ್ಟ್ ಬಂದ್ಲೆ ಪ್ರೋತ್ಸಾಹ ಬಂದ್ಲೆ ಇತ್ತೆ ಜಸ್ಟ್ ಒಂಜಿ ಇಲ್ಲೇ ಸ್ಟೆಪ್ ದಿವೋದಿಲ್ಲ ನಿಮ್ಮ ಎಲ್ಲ ಸ್ಟೆಪ್ ದಿಯರ್ ಒಂದು ಚಾನ್ಸ್ ಕೊಡ್ಲಿ ಬರೋದು ಥ್ಯಾಂಕ್ ಯು. ನಿಹಾಲ್ ಪಾತರುಜಿ ಬಂದು ಮಸ್ತ್ ಪಾತಿರಿಯರು ಇಡೀ ಚಿತ್ರ ತಂಡನ ಹೊರಕ್ಕೆ ಎದುರು ಕಂತದ್ದು ದಿಯೇರು ದಾಲ ಗೊತ್ತಿಜ್ಜಿ ಪಾಪದ ಬಲದಲ್ಲ ಗೊಂತದ್ದು ಏರು ಮಾತ ಉಲ್ಲೇರು ಪೂರ ಬಿದೈ ಕಂತದ್ದು ಮಾಡಿಯರು ಅವರ ನಿಹಾಲುಗರ ಜೋರ ಏನಂಚಿನ ಕೈತಾಟಿ ಬರಡು ಅರ್ನ ಸುರೂತ ಚಿತ್ರ ಈಗೆಲ್ಲ ತುಂಬತ ಬರೋದುಂಟು ಅವನಿಗೆ ಎಂದಾದು ಕೊರ್ಲ ಐ ತೊಟ್ಟುಗು ಕುಡೊಂಜಿ ಪೊಣ್ಣು ಸುರೂತ ವಾರಿಗೆ ಹೀರೋಯಿನ್ ರೋಲ್ ಮಲ್ದಿ ನಂಚಿನ ನಮ್ಮ ಕೃತಿ ಶ್ರೀನಿವಾಸ್ ಪೂಜಾರಿ ವೇದಿಕೆಗೆ ಬರಡು ನಿಖಲ ಜೋರ ನಂಚಿನ ಕೈತಾಟಿದ ಒಟ್ಟುಗು ಅವರೆಲ್ಲ ವೇದಿಕೆಗೆ ಎದುಕೊನೋಡು ನಮ್ಮ ನಿತಿನನ್ನ ಮಾತ ಒಂಜಿ ಹೊಸ ಕಲಾವಿದರನ್ನು ಪಾಡದು ಒಂಜಿ ಬಾರಿ ಬೊರ್ಲದ ಚಿತ್ರನ ನಿಖಲ ತುಂಬತ ಕೊರೊಂದುಲ್ಲೇರು ಕೃತಿ ವೇದಿಕೆಗೆ ಬತ್ತದ ಆರ್ನ ಎಕ್ಸ್ಪೀರಿಯನ್ಸ್ ಈ ಒಂಜಿ ತಂಡದ ಒಟ್ಟುಗು ಮೂವಿದ ಒಟ್ಟುಗು ರೆಡ್ ಪಾತೆರಡು. ಹಾಯ್ ನಮಸ್ತೆ ಮಾತೆರೆಗ್ಲ ದಾದ ಪಾತೆರಡು ಗೊತ್ತೊಂದಿಜ್ಜಿ ಉಂದೆನ ಫಸ್ಟ್ ಡೆಬ್ಯೂ ಮೂವಿ ತುಳುಟು ಮಸ್ತ್ ಖುಷಿ ಆವೊಂದುಂಡು ಫಸ್ಟ್ ಮೂವಿ ಈ ತಡ್ಡ ಟೀಮ್ ದೊಟ್ಟುಗು ಮಲ್ತೊಂದುಲ್ಲೆ ಬಂದು ಏನ ಫಸ್ಟ್ ಥ್ಯಾಂಕ್ಸ್ ಎಂಗೊಂಜಿ ಎಡ್ಡೆ ಅವಕಾಶ ಕೊರ್ನ ನಿತಿನ್ ಸರ್ ಅವಡು ನಮ್ಮ ಪ್ರೊಡ್ಯೂಸರ್ ಮನು ಸರ್ ಅವಡು ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ಯಾನ್ ದಾದ ಮಂತ್ರಡಲ ನಿನ್ನೊಟ್ಟುಗುಲ್ಲ ನಿನ್ನ ಸಪೋರ್ಟ್ ಎಂಕಲುಲ್ಲ ಪಂಡದೆನ ಏನ ಪಪ್ಪ ಅಮ್ಮ ಏಪಲ ಎನ್ನೊಟ್ಟಿಗೆ ಉಪ್ಪೇರು ಅಕ್ಲೇಗ್ಲ ಒಂಜಿ ಮಲ್ಲ ಥ್ಯಾಂಕ್ ಯು. ಯಾನ್ ದಾದಾಪುರ ಪಾತ್ರೆಡು ಅವನ್ ಪೂರ ಅವ್ರ ಪಾತ್ರೆದು ಮುಗಿದೇವೆ ಮಸ್ತ್ ಸಪೋರ್ಟ್ ಮಾಡಿದೆ ಇಡೀ ಟೀಮ್ ಥ್ಯಾಂಕ್ ಯು ಸೋ ಮಚ್. ಏನೊಂಜಿ ಎಲ್ಲಿಯ ಡ್ರೀಮ್ ಇತ್ತು ಆ್ಯಕ್ಚುಲಿ ಮೂವಿ ಮಲ್ಪೊಡು ಆ್ಯಂಡ್ ಐಟ್ಲ ಏನ ಫಸ್ಟ್ ಮೂವಿ ಏನ ಅಪ್ಪೆ ಭಾಷೆ ತುಳುಟೆ ಮಲ್ಪೊಡು
ಪಂದು ಮಸ್ತ್ ಆಸೆ ಇತ್ತಂಗೆ ಐಕ್ ನಮ್ಮ ನಿತಿನ್ ಸರ್ ಮಸ್ತ್ ಸಪೋರ್ಟ್ ಮಾಡಿದ್ರು. ಥ್ಯಾಂಕ್ ಯು ಸೋ ಮಚ್ ಸರ್. ನಾನು ಟ್ರಸ್ಟ್ ಮಾಡಿದೆ ಈ ಒಂಜಿ ಎಡ್ಡೆ ಪಾತ್ರ ಕೊರ್ನಿಕ್. ಥ್ಯಾಂಕ್ ಯು ಸೋ ಮಚ್. ಪುರೆಲ್ಲ ಬೈದಾರು ಥ್ಯಾಂಕ್ ಯು. ನಮ್ಮ ಮೂವಿ 23rd ರಿಲೀಸ್ ಆವೊಂದುಂಡು ಇಂಚೆನೆ ಸಪೋರ್ಟ್ ಮಾಡ್ತಂದು ನಮ್ಮನ್ನು ಗೆಂದ ಆಡು ಅಂತ ಕೇಳೋದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಯಾರೆಗ್ಲ ಆಲ್ ದ ಬೆಸ್ಟ್ ಪನ್ನೊಂದು ನಮ್ಮ ಲಹರಿ ಮ್ಯೂಸಿಕ್ ಟ್ರೈಲರ್ ಆಲ್ರೆಡಿ ರಿಲೀಸ್ ಆಂಡ್ ಮಾತೆಲ್ಲ ಅವರ ಸ್ಟೇಟಸ್ ಬಾರ್ದ ನಿಕಲ್ನ ಫ್ರೆಂಡ್ಸ್ ಫ್ಯಾಮಿಲಿ ಮಾತ್ರೆಗ್ಲ ಶೇರ್ ಮಾಡ್ಬೋದು. ಆಲ್ರೆಡಿ ಎಡಮರೆಕೈತೆ ರಿಲೀಸ್ ಆಂಡ್ ಸೊ ಇದು ಮಾತೆಲ್ಲ ಸ್ಟೇಟಸ್ ಆ 2 ನಿಮಿಷ ಉಂಟುಗೆ 2 ನಿಮಿಷ ಇವಾಗ ಮೊಬೈಲ್ ತುದುವರ ಮಾತ್ರೆಗ್ಲ ಶೇರ್ ಮಲ್ಪೊಲೆ. ಎಸ್ ಎಕಡ್ ನಿಹಾಲ್ ಪಾತ್ರನಾಗ ಒಂಜಿ ಪಾತ್ರ ಬಂದಿರು ನಮ್ಮ ಪ್ರೊಡ್ಯೂಸರ್ ಏರು ಬಂದು ಏರೆಗ್ಲ ಗೊತ್ತೇ ಇತ್ತಿಜಿ ಸೆಟ್ಟೆಡ್ ಬಂದು ಎಂಕಲ್ ಇತ್ತೆ ಗೊತ್ತಾಯ್ನಿ ಅಲ್ಲಬೋದು ನಿತಿನ ನಡಿ ಇತ್ತೆಗೇರ್ನಿ ಪ್ರೊಡ್ಯೂಸರ್ ಏರ್ ಬಂದು ಸರ್ ಹೀರೋ ರೈಡೆ ಬಲ್ಲೆ ಆ ರೆಕಾರ್ಡ್ ಚೆಂಡಲ ಮಸ್ತ್ ಪಾತ್ರ ಒಂದುಲ್ಲೇರು ಬಟ್ ಆರೇ ಪ್ರೊಡ್ಯೂಸರ್ ಬಂದು ಇತ್ತೆ ಗೊತ್ತಾಯ್ನಿ. ಸೊ ನಮ್ಮ ಚಿತ್ರ ಈತ್ ಯಶಸ್ವಿ ಆವಡಂಡ ನಮ್ಮ ಪ್ರೊಡ್ಯೂಸರ್ ರೀಸನ್ ಸರ್ ದಾಲ ಒಂಜಿ ಪಾತ್ರ ದಾಲ ಇಜ್ಜಾರು ಪಿರಾರ್ದು ಒಂಜಿ ರಟ್ಟು ಪಾತ್ರ ಎಂಕ್ಲು ಪ್ರೀತಿದಿದ್ದು ಲೆತ್ತಿನಿಗೆ ಮಾತೆಲ್ಲ ಬೈದಾರು ಬತ್ತಿನಿಗೆ ಥ್ಯಾಂಕ್ಸ್. ಅಂಚನೆ ಅಕ್ಟೋಬರ್ 23rd ಮೂವಿ ರಿಲೀಸ್ ಆವೊಂದುಂಡು ಮಾತೆಲ್ಲ ಸಪೋರ್ಟ್ ಮಲ್ಪಲಿ. ಥ್ಯಾಂಕ್ ಯು. ಆತೆ ಪಾತ್ರೆನು ಬಗ್ಗೆ ಏರು ಬತ್ತೇರಿ ಏರು ಬೋಯರು ಬಿರಾಡ್ದೊಂದು ಮಾತ ಮೇಲೆಲ್ಲ ಆರೆ ಮಲ್ಪುನು. ಥ್ಯಾಂಕ್ ಯು ಸೋ ಮಚ್. ಕಾರ್ಯಕ್ರಮವನ್ನು ದುಂಬುಕೊನೊಂದು ನಮ್ಮ ಇನಿಕಾನಗ ರಡ್ ಚಿತ್ರ ನಮ್ಮ ತೂದು ಬೈದ ಧರ್ಮ ದೈವ ಧರ್ಮ ಚಾವಡಿ ಮೂಜಿನೆತ್ತ ಚಿತ್ರ ನಮ್ಮ ನಿತಿನ್ ರೈ ಕುಕ್ಕುವಳ್ಳಿ ನಾವು ಬನ ಅಂಚಾದಿಪ್ಪುನಗ ನಮ್ಮ ಮೂವಿದ ಡೈರೆಕ್ಟರ್ ನಿತಿನ್ ರೈ ಕುಕ್ಕುವಳ್ಳಿ ನಿಖಲ ಜೋರ ನಂಚಿನ ಕೈದಾಟಿದ ಒಟ್ಟಿಗೂ ವೇದಿಕೆಗಳೆಪ್ಪು ನಂಚಿನ ಪೊರ್ತು. ಫಸ್ಟ್ ಆಫ್ ಆಲ್ ಮಾತ ಟೀಮ್ದಲ್ಲಿ ಬ್ಯಾಕ್ ಬೋರ್ಡ್ ಒಂದು ಮಾತಿರಲ ಬಲ್ಲೆ ಟೀಮ್ದ ಪ್ರತಿ ಓರಿಲ ಬಲ್ಲೆ ಬಟ್ ಮಸ್ತ್ ಜನ ಬೈಜೇರು ಮಸ್ತ್ ದೂರ ಬಂಡದು ಅಂಚ ಉಂತಂಗ ಈ ಥಿಯೇಟ್ರ್ ಯಾರು ಅಂದ 10 ಜನ ಇಂಕ್ಲ ಆಕ್ಚುಲಿ ಎಂಕ್ಲ ಇನಿ ಬ್ಯಾಂಕಾಕ್ ಡಿಪೋಡಿತ್ತು ಎಂಕ್ಲ ಶೆಡ್ಯೂಲ್ ಪ್ರಕಾರ ಸೆಪ್ಟೆಂಬರ್ 4 ಎಂಕ್ಲ ಟ್ರೈಲರ್ ರಿಲೀಸ್ ಆಂಡ್ ಮಾತಿರೋರ ಮೊಬೈಲ್ ಓಪನ್ ಮಲ್ಪಲೆಗೆ ಯೂಟ್ಯೂಬ್ ಓಪನ್ ಮಲ್ಪಲೆ ಲಹರಿ ಮ್ಯೂಸಿಕ್ ಓಪನ್ ಮಲ್ಪಲೆ ಐಟ್ ಬನ ಟ್ರೈಲರ್ ಉಂಡು ಪ್ರತಿ ಊರ್ಲ ಒಂಜಿ ಸ್ಟೇಟಸ್ ಒಂಜಿ ಪಾಡ್ಲೆ. ಆಕ್ಚುಲಿ ಎಂಕ್ಲ ಇನಿ ಬ್ಯಾಂಕಾಕ್ ಡಿಪೋಡಿತ್ತು 16th ಪ್ರೀಮಿಯರ್ ಎಂಕ್ಲ ಡಿಸೈಡ್ ಮಲ್ದಿತ್ತ 16th ಬಟ್ ಒಂಜಿ ಸಮ್ ರೀಸನ್ಸ್ ಸೆಪ್ಟೆಂಬರ್ 4 ರಿಲೀಸ್ ಆಪ್ನ ಮೂವಿ ಅಕ್ಟೋಬರ್ 23 ಎಂಕ್ಲೆ ಒಂಜಿ ನಮ್ಮ ಸಚಿನ್ ಅಣ್ಣನ ಒಂಜಿ ಮಾರ್ಗದರ್ಶನ ಎಂಕ್ಲ ಅಕ್ಟೋಬರ್ 23 ದಿಯ 22 ಕೆನಡಾ ಇತ್ತು ಬಟ್ ಅವಳ ಎಂಕ್ಲ ಅಕ್ಟೋಬರ್ 1 ದಿಯ ದಾಯಪ್ಪ ದಿಯ ಬಂಡ. ಆಕ್ಚುಲಿ ನಿಗ್ಲು ಟ್ರೇಲರ್ ತುಯ್ಯಾರ ಯಾನ್ ಧರ್ಮದೈವ ಅಂಡ್ ಧರ್ಮ ಚಾವಡಿ ರಡ್ಡು ಮಲ್ಪನಗಲ್ ಎಂಕ್ ಟ್ರೇಲರ್ ಕಟ್ ಮಲ್ಪರೆ ಎಂಕ್ ಬಂಗಾಯಿಸ್ ದಾಯಪಂಡ ನೆಟ್ ಸೆಕೆಂಡ್ ಹಾಫ್ ದ ಒಂಜಿ ಶಾರ್ಟ್ ಎಂಕ್ ಪಾಡ್ನ ಚೆನ್ನಿದ್ದಿ ದಾಯಪಂಡ ಒಂಜಿ ಕ್ಯಾರೆಕ್ಟರ್ ಸೆಕೆಂಡ್ ಹಾಫ್ ಚೇಂಜ್ ಆವೊಂದು ಹೋಗ್ಬೋದು. ಯಾನುಲ ನವೀನ್ ಅಣ್ಣೆಲ್ಲ ನಮ್ಮ ಎಡಿಟರ್ ಒಂಜಿ 2-3 ದಿನಗುಲ್ಲದ ಖಾಲಿ ಒಂಜಿ ಎಡಿಟಿಂಗ್ ದ ಒಂಜಿ ಕ್ಲಿಪ್ ದಿರ್ಪೇರ ದಾಯಪಂಡ ಇಂಕ್ಲ ಸೆಕೆಂಡ್ ಹಾಫ್ ಏರ್ನ ಕ್ಯಾರೆಕ್ಟರ್ ಪಾಡಿಲ್ಲ ಓಕೆ ಸ್ಟೋರಿ ರಿವೀಲ್ ಆಪುನ ರೀಸನ್ ಅಂಚನೆ ಔಟ್ ಆಫ್ ಕಂಟ್ರಿ ತವಳ ಇಂಕ್ಲ ದೀನ ಪಂಡ ದಾಯಪಂಡ ಸಮ್ ರೀಸನ್ಸ್ ಇರಲ್ಲ ಕ್ಲೈಮ್ಯಾಕ್ಸ್ ಸಮಥಿಂಗ್ ಅಂತ ದೆತ್ತೇರ್ನ ಇಂಕ್ಲೆಗ್ ಪಂಡ ಸ್ಟೋರಿದ ಗ್ರಿಪ್ ಪೋಪುನೊಂದು ರೂಪಕ್ಕೆ ಈರ್ನೊಳ ಜಾಸ್ತಿ ಶಾರ್ಟ್ ಪಾಡ್ಜಿ ದಾಯಂದಿರೆ ಗೊತ್ತುಂಡು. ಆಕ್ಚುಲಿ ಈಗಲೇ ಎಂಚಿನ ಈ ಹಾರ್ಶ್ ಶೇಡ್ ತುಯ್ಯಾರ ನಮ್ಮೇಡ ಅದೇ ಕಾಮಿಡಿ ಉಂಡು ಅಂಡ್ ಶಶಿಯಣ್ಣ ಹೊರಪಿದೆ ಎದುರು ಬಲ್ಲಿ ಶಶಿಯಣ್ಣ ಶಶಿರಾಜ್ ಈ ಮನುಷ್ಯ ಒನ್ ಆಫ್ ದ ಬೆಸ್ಟ್ ಕಾಮಿಡಿಯನ್ ಆಪೇರು ನಮ್ಮ ಮೂವಿ ನಾವಂತೂ 100%. ಯಾಕಂಡ ಆರ್ನ ಮ್ಯಾನರಿಸಮ್ ನಮ್ಮ ರಜಾಕ್ ಬಾಯ್ ಅವಡ್ ಪ್ರವೀಣ್ ಕೊಡಕಲ್ ಬೇರೆ ಎಂಚಿನೆಲ್ಲ ಸ್ಕ್ರೀನ್ ಇಡು ತೋಜಿ ಬೇರ ನೆನಪುದಿಲ್ಲ ಬೇರೆ ಎಂಚಿನ ನಿಗ್ಲೇನು ತಿಳಿಪ ಬೇರೆ ಸ್ಕ್ರೀನ್ ಈಗ ಮೈನ್ ಕಾರಣ ಕರ್ತಿರ್ 2 ಜನ ಒಂಜಿ ರಜಾಕ್ ಬುದ್ಧರ್ ಬುಕ್ ಒಂಜಿ ಪ್ರವೀಣ್ ಕೊಡಕಲ್ ಅಗ್ಲು ಬರೀನ ಡಯಲಾಗ್ ಆಲ್ಮೋಸ್ಟ್ ಮಸ್ತ್ ಪಂಚ ಆಪುಂಡು ಅಂಡ್ ಯಾನ್ ಈ ಸ್ಟೆಪ್ ದೆಪ್ಪುನಾಗ ಒಂಜಿ ನರಮಣ್ಯ ಮರಪಿ ಒಂಜಿ 2 ಜನ ಮರಪಿರ ಒಂಜಿ ರಮೇಶ್ ರೈ ಬುಕ್ ಅಲ್ಲಿ ಫಸ್ಟ್ ಯಾನ್ ಸ್ಟೋರಿ ಎಂಕ್ಲ ಡಿಸ್ಕಸ್ ಮಾಡ್ತದ ಎಂಕ್ಲ ಕಣತ್ತನೆ ಅವಿಡ್ದು ಬುಕ್ಕ ಎಂಕ್ಲೊಟ್ಟಿಗೆ ಪ್ರತಿ ಹೆಜ್ಜೆಡ್ ಉಂತನಾರು ಒಂಜಿ ಶರತ್ ಆಳ್ವೇರ್ ಆವಡ್ ರಜಾಕ್ ಬಾಯ್ ಆವಡ್ ಅಗ್ಲ ಮಾತಾ ವಿಷಯ ಬುಡ್ದು ಉಂತುದೇರೆ ಎಂಕ್ಲೊಂಟುಗು ಅಂಡ್ ಬಣ ಪನ್ಪುನ ಟೈಟಲ್ ಎಜ್ಜಂಡ್ ಆಕ್ಚುಲಿ ಎಂಕ್ಲ ಬೇತೆ ಟೈಟಲ್ ಪತ್ತೊಂದು ರಿಜಿಸ್ಟರ್ ಮಲ್ಪೇರ ಬಂದಾಗ ಎಂಕ್ಲ ಪತ್ತೊಂದು ಪೋಯಿನ ಟೈಟಲ್ ರಿಜಿಸ್ಟರ್ ಆದಿತ್ತು ಆಲ್ರೆಡಿ ಕುಲಬತ್ತದ ಎಂಕ್ಲ 3 ಜನ ಕುಲ್ಲದನಾಗ ಬಣ ಪನ್ಪುನ ಟೈಟಲ್ ಬತ್ತನೆ ಅಂಡ್
ನನೋರ್ತಿ ಹೀರೋಯಿನ್ ಉಲ್ಲ ಎಂಕ್ ಯಾ ಪಂಡದ ಮಸ್ತ್ ಜನದ ಕ್ಯಾರೆಕ್ಟರ್ ಎಂಕ್ ರಿವೀಲ್ ಬಂಟ ಒಂಜೊಂದು ಶಾರ್ಟ್ ಪಾಡ್ದ ಸೆಕೆಂಡ್ ಹಾಫ್ ಕೂಡ ಎಂಕ್ ಪಾಡ್ರನೆ ಆಪೇದಿಜಿ ಅಂಡ್ ಪ್ರಿಯಾ ಶೆಟ್ಟಿ ಒನ್ ಆಫ್ ದ ಬೆಸ್ಟ್ ಪರ್ಫಾರ್ಮರ್ ಅಲ್ಲ ಬಾಂಬೆದಲ್ಲಿ ಅಲ್ಲಿ ಎಡ್ಡೆ ಮಲ್ದಲ್ಲ ಅಂಡ್ ಹೋಲ್ ಟೀಮ್ ಮಾತೇರ್ ಎಡ್ಡೆ ಮಲ್ದೇರು ಪ್ರತಿ ಕ್ಯಾರೆಕ್ಟರ್ ಇಲ್ಲ ಒಂಜಿ ನೂದು ಮಿತ್ ಕ್ಯಾರೆಕ್ಟರ್ ಪ್ರತಿ ಕ್ಯಾರೆಕ್ಟರ್ ಎಡ್ಡೆ ಮಲ್ದೇರು ಅಂಡ್ ಒಂಜಿ ಪರ್ಸನ್ ನಾನು ಏಪೋಗ್ಲ ಮರಪೇರ ಬಲ್ಲಿ ದಯಪಂಡ ಎಂಕ್ ಹೊಸ ಪೇರ್ನೊಟ್ಟಿಗೆ ವರ್ಕ್ ಮಾಡಿದ್ರೆ ಮಸ್ತ್ ಇಷ್ಟ ಅಂಡ್ ಒಂಜಿ ಜನ ಪಂಡೇರಿ ಒಂಜಿ ಕ್ಯಾರೆಕ್ಟರ್ ಆರೆ ಮಲ್ಪಾಕತ್ತ ಜಯಪ್ರಕಾಶ್ ಶೆಟ್ಟಿ ಉಳ್ಳೇರದು ಯಾ ಮಂಡ ಆವಂದಿ ಎಂಕಿ ಮೋನೆ ಬಾಪ ಒಂದು ಬರೋಂತೀರ್ನ ಎಂಕ್ಲ ಬಂದ್ ಅಕ್ಲಿಗ್ಲ ಒಂದು ಬುಕ್ಕ ಪೊಕ್ಕಡ ಸೆಟ್ ಕಿರಿಕಿರಿ ಅವಂಡಿ ಶರತ ನಡೆ ಇಜ್ಜಿ ಅವ್ ತೂಲೆ ನಿಂತಿನ ಒಂಜಿ ಜಸ್ಟ್ ಆರ್ ಪಾಡ್ಲೆ ಯಾನು ಬೋಡ್ಚಿಂದೆ ಬಂದ ಹೆಂಗ ಆವಂದಿ ಮುಲ್ಪದಕ್ಲೆ ನೀರನಲ್ಲ ಪಾಡ್ಗ ತೊಂದರೆ ಅಜ್ಜಿ ಬಟ್ ಆ ಮನುಷ್ಯ ಯಾನ್ ಇನಿ ಜೆಪಿಯನ್ನ ಯಾನ್ ಎಂಕ್ಲ ಇನಿ ಉಂತುದ ಬಂಡ ಇತ್ತೆ ಯಾನ್ ಕ್ಯಾಪ್ಟನ್ ಆಫ್ ಶಿಪ್ ಆದಿ ಪಡ್ದು ಬಾಂಡ ಆ ಶಿಪ್ಪದ ಡ್ರೈವರ್ ಜೆಪಿಯನ್ನೆ ಎಂಕ್ಲ ಇನಿ ದಾತ ಉಂತುದ ನಾ ಜೆಪಿಯನ್ನೆ ಒಂಜಿ ಆರ್ನೊಟ್ಟಿಗೆ ವರ್ಕ್ ಮಲ್ಪುನಾಗ ಒಂಜಿ ತಿಕ್ಕಿನ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಸತ್ಯ ಪನ್ಪೇನ್ ಯಾನ್ ಇತ್ತು ಮೂಜಿ ಫಿಲ್ಮ್ ಅಲ್ದೆ ಬಟ್ ಜೆಪಿಯನ್ನ ಡೆಡಿಕೇಶನ್ ಜೆಪಿಯನ್ನ ಒಂಜಿ ಟೀಮದ ಮಿತ್ತಿತ್ತನ ಪ್ರೀತಿ ಆಂಡ ಒಂಜಿ ಸಬ್ಜೆಕ್ಟ್ ಮಿತ್ತಿತ್ತನ ಪ್ರೀತಿ ಅವು ನೆಕ್ಸ್ಟ್ ಲೆವೆಲ್ ನಿಗ್ಲು ದಾದ ಜೆ.ಪಿ. ಶೆಟ್ಟಿನ ಸ್ಕ್ರೀನ್ ಮೀಡಿಯಾ ದೂದರ ವೇಟ್ ಅಕ್ಟೋಬರ್ 23 ಇರ್ದು ಬುಕ್ಕ ಜೆ.ಪಿ. ಶೆಟ್ಟಿ ಆಸ್ ಎ ಆಕ್ಟರ್ ಅದು ಹಿಟ್ ಆಪೆ ಪಂಡ ಆರ್ನ ಒಂಜಿ ಕೀ ರೋಲ್ ಮಸ್ತ್ ಕೀ ರೋಲ್ ಜೆ.ಪಿ. ಶೆಟ್ಟಿ ಒಂಜಿ ಮಸ್ತ್ ಸ್ಯಾಟಿಸ್ಫ್ಯಾಕ್ಷನ್ ಕೊರ್ನ ರೋಲ್ ತುಡುರಿ ಹುಡುಗನ ಏನು ಪನೋಡೆ ದಯಪಂಡ ಬಾರಿ ದೂರದ್ದು ಬೈದೆ ಶಮಂತ್ ನಿಗ್ಲೆ ಒಂಜಿ ಚೂರ್ಲ ಇಟ್ಟು ಗ್ರಾಫಿಕ್ಸ್ ಇದ್ದ ತೋಜಿಜಿ ಆಕ್ಚುಲಿ ದುರಂದರ್ಗೆ ವರ್ಕ್ ಮಾಡಿದ ನೋಡಿಗೆ ಬಾಂಬೆದೆ ಶಮಂತ್ ಟಾಕ್ಸಿಕ್ ವರ್ಕ್ ಮಾಡ್ತದೆ ನಿಗ್ಲೆಗ್ ಪೋಡಿಗೆ ಒಂದು ನೆಂಚನೆ ಹುಚ್ಚು ಪೂರ ಸಂಖ್ಯೆ ತೋಜದ ಬಟ್ ಮೂವಿ ತುಲಿ ಈ ಹುಡುಗನ ಬೇಲೆ ಮೂವಿ ಗೊತ್ತಾಪ ನಿಗ್ಲೆಗೆ ಒನ್ ಆಫ್ ದಿ ಥ್ಯಾಂಕ್ ಯು ರಾತ್ರಿ ಪಗೆಲ್ ನವೀನರೊಟ್ಟಿಗೆ ಜಾಯಿಂಟ್ ಆದ ಭಾರಿ ಶೋದ ವರ್ಕ್ ಮಾಡಿದ್ದಾರೆ ಮಸ್ತ್ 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 ಥ್ಯಾಂಕ್ ಯು ಶಮಂತ್ ಎಂಕ್ಲೊಟ್ಟಿಗೆ ಒಂದು ಮಾಡ್ತಾರೆ ಮಸ್ತ್ ಜನ ಎಂಕ್ಲಿಗೆ ಹೆಲ್ಪ್ ಮಾಡ್ತಾರೆ ಅಂಡ್ ಒನ್ ನಮ್ಮ ಪುರುಷೋತ್ತಮ ಶೆಟ್ಟಿ ನೊಲಿಯಾರು ಪುರುಷೋತ್ತಮ ಶೆಟ್ಟಿ ನೊಲಿಯಾರು ಅವಾಗ ಆಕ್ಚುಲಿ ಎಂಕ್ಲೇನ್ ಪವರ್ಡ್ ಬೈ ಪುರುಷೋತ್ತಮ ಶೆಟ್ಟಿ ನೊಲಿಯಾರು ಅಂತ ಎಂಕ್ಲ ಫ್ಯಾಮಿಲಿ ದ ಪ್ರೌಡರ್ ಆರ್ ಮಸ್ತ್ ಎಂಕ್ಲೇನ್ ಎಂದು ಮಾಡ್ತದೆ ಪವರ್ಡ್ ಬೈ ಇಸ್ ಆರ್ ದ ಯಮುನಾ 24 ಕ್ಯಾರೆಟ್ ಅಂಡ್ ಸ್ಕೈ ಯಮುನಾ ಸ್ಕೈ ಸಿಟಿ ಆರ್ಲ ಮಸ್ತ್ ಹೆಲ್ಪ್ ಮಾಡ್ತಾರೆ ಎಂಕ್ಲಿಗೆ ಅಂಡ್ ಮಾತಿರ್ಲ ಪ್ರತಿ ಊರಿಲ ನಮ್ಮ ಟೀಮ್ದಾಗ್ಲು ಮಸ್ತ್ ಜನ ಮಸ್ತ್ ಶೋಕುಡು ವರ್ಕ್ ಮಾಡಿದ ಒಂಜಿ ಫ್ಯಾಮಿಲಿದ ರೀತಿ ಅಕ್ಟೋಬರ್ 23 ರಿಲೀಸ್ ಆವೊಂದುಂಡು ನಾನೊಂಜಿ ಸರ್ಪ್ರೈಸ್ ಉಂಟು ನಿಗ್ಲೆ ನಾನೊಂಜಿ ಸರ್ಪ್ರೈಸ್ ಟೀಮ್ದಾಗ್ಲಿ ಎಲ್ಲ ಗೊತ್ತಿಜ್ ಒಂಜಿ 2 ಜನಕ್ಕೆ ಬುಂಡ ಓಕೆ ಟ್ರೇಲರ್ ಎಂಚ ಅದನ್ನ ಮಾತಿರಲ್ಲ ಓಕೆ ರಿಲೀಸ್ಗೆ ದುಂಬೊಂಜಿ ಟ್ರೇಲರ್ ಬಿಡ್ಪ ಅವಿಟ್ಟು ನಾನು ಹುಚ್ಚು ಅಂಚ ಬರ್ಕೊಂಡು ಶೂರು ಅಪ್ಪ ಸಚಿನನ್ನೇ ಬೋಡಿಪೇರು ಇಂಕ ಮಸ್ತ್ ಬೋಡಿ ಸಚಿನನ್ನೇ ಅಂಡ್ ಋಷಿ ಪ್ರಕಾಶ್ ಮಲಯಾಳಂ ಎನ್ನ ಫ್ರೆಂಡ್ ಮಲಯಾಳ ಮೂವೀಸ್ ಮಲ್ತೋದುಲ್ಲೆ ಎರಡು ಮೂಜಿ ಮಲಯಾಳ ಸೀರಿಯಲ್ ಮಲ್ತೋದುಲ್ಲೆ ಸನ್ ಟಿವಿಡ್ ರೆಡ್ ಸೀರಿಯಲ್ ಬಂದು ಹೀರೋ ಆತ್ ಮಲ್ತೋದುಲ್ಲೆ ಅದಾದನ ಸರ್ಪ್ರೈಸ್ ಉಂಟು ನೆಕ್ಸ್ಟ್ ಎಂಕ್ಲೆಗೆ ರಿಷಿ ಥ್ಯಾಂಕ್ ಯು ಬರ್ತನೆಗೆ ರಿಷಿ ಈಗ ಮಲಯಾಳಂ ಒಂಜಿ ಸೂರ್ಯ ಟಿವಿಡ್ ತಮಿಳ್ ಸನ್ ಒಂಜಿ ಫೇಮಸ್ ಚಾನಲ್ ಸನ್ ನೆಟ್ವರ್ಕ್ ಹೀರೋ ಆತ್ ಮಲ್ತೊಂದುಲ್ಲೆ ನಮ್ಮ ಹುಡ್ದೇನೆ ಬಟ್ ಅವ್ಳು ಪೋಸ್ಟ್ ಸೆಟ್ ಆದ ಬಟ್ ಎಂಕ್ ಮಾಡೋದು ಬೈದಿನೇನಿ ಚೆನ್ನೈ ಹಿಡಿದು ಥ್ಯಾಂಕ್ ಯು ಏರೆಲ್ಲ ದಾಲ ಬಿಡ್ತು ಬೋತಿದ್ದಾರೆ ಮಾತೆಲ್ಲ ಟೀಮ್ಲ ಮಾತೆಲ್ಲ ಥ್ಯಾಂಕ್ ಯು ಮಾತೇರಿಲ್ಲ ವಿಕಾಸ್ ಅನ್ನ ಈ ಸರ್ತಿಗಂತೂ ಕಡಕ್ಕೂ ಇಲ್ಲ ನಾ ಬಾರಿ ಥ್ಯಾಂಕ್ ಯು ಪ್ರತಿ ಊರಿಲ್ಲ ಬತ್ತನಗ್ಲಿಗೆ ಮಾತ್ರ ಥ್ಯಾಂಕ್ ಯು ನಾನೊಂದು ಸರ್ಪ್ರೈಸ್ ಉಂಟು ಟೀಮುದಾಗಲ್ಲ ಬದುಕುಲ್ಲೆ ಎಸ್ ಸೊ ನಮ್ಮ ಬನಾ ಮೂವಿದ ಟ್ರೈಲರ್ದು ಒಂದು ಬತ್ತ ಅಂಡ ಇತ್ತ ಕೊಡೊಂಜಿ ಸರ್ಪ್ರೈಸ್ ಬಂದಿರಾರ ಅಂಚನೆ ಇಸ್ಟೇಲ್ಡ್ ಇತ್ತೆ ಬನ ಪಿಕ್ಚರ್ದ ಒಟ್ಟುಗು ನಮ್ಮ ಟ್ರೈಲರ್ಲ ಅಲ್ಪ ಪಿಕ್ಚರ್ದ ಒಟ್ಟುಗು ಟ್ರೈಲರ್ಲ ನಮ್ಮ ಬನತ್ತ ಅಲ್ಪ ಒಂದುಂಟು ಸೊ ಈ ಒಂಜಿ ಪೊರ್ತುಡು ಅವೆಲ್ಲ ನಿಖಿಲ ದುಂಬತ್ತದಿ ಒಂದುಲ್ಲ ಎಸ ತಡಮಲ್ಪಂದೆ ಸುಮಾರು ಪೊರ್ತಾಂಡ್ ಕಾತೊಂದುಲ್ಲರು ಆರೊಂಜಿ ಲಾಸ್ಟ್ ಗೆ ಪಂಡಿರು ಸರ್ಪ್ರೈಸ್ ಪಂದ ಸರ್ಪ್ರೈಸ್ ಐ ಥಿಂಕ್ ಟೀಮ್ ದಾಕ್ಲೆ ಕ್ಲಿಯರ್ ಗೊತ್ತಿಜ್ಜತೆ ಓಕೆ ಸೊ ದಾದ ಪನ್ನಾಗ ಕೆಲವರು ಇನ್ನೊಂದಿಪ್ಪರು ಮೂಜಿ ಚಿತ್ರ ಬತ್ತುಂಡು ವಾಟ್ ನೆಕ್ಸ್ಟ್ ಪಂದ್ ಸೊ ನೆಕ್ಸ್ಟ್ ಪ್ರಾಜೆಕ್ಟ್ ದ
ಟೈಟಲ್ ಲಾಂಚ್ ಇತ್ತೇನೆ ಆ ಒಂದುಂಡು ಈ ಒಂಜಿ ಕೊಡ್ತುಡು ಆ ಒಂದುಂಡು ಐಕೋಸ್ಕರ ಅವರ ಜೋರೆ ನಂಚಿನ ಕೈದಾಟಿ ಬರಡು ಮೂಜಿ ಚಿತ್ರ ಆಂಡ್ ಮೂಜನೆ ಚಿತ್ರ ಬರೋಡ್ ತುಂಬು ನಾಳೆ ಮೂವಿದ ಟೈಟಲ್ ದಾದ ಆದುಪ್ಪುಂಡು ಪನ್ಪುನಂಚಿನ ಕ್ಯೂರಿಯಾಸಿಟಿ ನಮಕ್ ಮಾತ್ರೆಗ್ಲ ಉಂಡು ಇನ್ನಿ ಟೈಟಲ್ ಲಾಂಚ್ ಉಂಡು ಪಂದು ಎಕಡ್ ಗೊತ್ತಾಂಡ ಅಂಡ ಪುದರ್ ದಾದ ಪಂಡಿ ಎಂಗ್ಲ ಗೊತ್ತಿಜಿ ಐಕೋಸ್ಕರ ನಿದ್ರನ ವರ್ಪರವರ ಸ್ಕ್ರೀನ್ ಇಡ ಬರಡು ಎಸ್ ಸೊ ನಿಗಲ್ವರ ಜೋರೆ ನಂಚಿನ ಕೈದಾಟಿ ಕೊರಿಯರ್ಡ ನಮ್ಮ ಕೂಡ ನ್ಯೂ ಮೂವಿದ ಟೈಟಲ್ ಇತ್ತೆ ನಿಗಲ್ನ ತುಂಬದ ಬರೋದುಂಡು ಆನ್ ದಿ ಕೌಂಟ್ ಆಫ್ 3 2 1 ಒಂಜಿ ನಿಮಿಷ ಈರನ್ ಇಂಟ್ರೊಡಕ್ಷನ್ ಮಲ್ಪೊಡೆ ಬಲೆ ಒಂಜಿ ಜೋರೇನ ಕ್ಲಾಪ್ ಈ ಮನುಷ್ಯನ ಬಗ್ಗೆ ಬಂದ್ಪೇನೆ ಯಾನ್ ಆದರ್ಶ ಫಿಲ್ಮ್ ಇನ್ಸ್ಟಿಟ್ಯೂಟ್ ಮುಗಿದ್ದು TN ಸೀತಾರಾಮ್ ಸರ್ನಾಡಿ ಅಸಿಸ್ಟೆಂಟ್ ಅದು ಸೇರ್ನಾಗ ಅಲ್ಪ ಪೂರ ಅಲ್ಪದಾಗ್ಲೇ ಇತ್ತಿನ ಅಪ್ಪಗ ಏರ್ಲೆಜ್ಜ ಅಣ್ಣಿ ಅಪ್ಪಗ ಒಂಜಿ ಕ್ಯಾಮರಾ ಬತ್ತೊಂದು ಸೈಲೆಂಟ್ ಅದೊಂದು ಜನ ಉಂತಿತ್ತೇರು ಆಸ್ ಎ ಮನೀಶ್ ಬಂಗೇರ ನಮ್ಮ ಮಂಜೇಶ್ವರದಾರು ಏನಕ್ಕೆ ಧೈರ್ಯ ಕೊರ್ದು ನಮ್ಮ ಏನ ಇಡೀ ಆ ಇಂಡಸ್ಟ್ರಿ 14-17 ವರ್ಷದ ಫ್ರೆಂಡ್ಶಿಪ್ ಎಂಕಲ್ನ ಇನಿಕ್ಲ ಏನ ಉಂತಾಯಿನಾರು ಮನೀಶ್ ಬಂಗೇರ್ ಎಂಚಿನ ಸಜೆಷನ್ ಇತ್ತಿಲ್ಲ ಮನೀಶ್ ಬಂಗೇರ್ ಒಂಜಿಕೆ ನನ್ನೇ ಬಾಲಾಜಿ ಟೆಲಿಫಿಲ್ಮ್ ಅಂತ ಹೆಡ್ ಸುಧೀರ್ ಬಂಗೇರ್ ಥ್ಯಾಂಕ್ ಯು ಮನೀಶ್ ಅನ್ನ ಬತ್ತನೆಗೆ ತುಕ ಫ್ಯೂಚರ್ ಮಲ್ಬಿಟ್ಟು ಥ್ಯಾಂಕ್ ಯು ಆ್ಯಂಡ್ ಅರುಣ್ ಪುತ್ತೂರ್ ಅರುಣ್ ಯಾಲ್ನ ಅರುಣ್ ಎಲ್ಲ ಥರ್ಡ್ ಟೈಮ್ ಎಂಕ್ಲ ವರ್ಕ್ ಮಾಡ್ತಂದಿಲ್ಲ ಏನೇ ಧರ್ಮದೇವಿ ಒಂಜಿ ಕ್ಲಾಪ್ ಮಾಡ್ಲೆ ಆ ಕ್ಯಾಮರಾ ಮ್ಯಾನ್ ಡೈರೆಕ್ಟರ್ ಎಣ್ಣೆ ಲೆಕ್ಕಡೆ ಹೆಂಗ್ ಗೊತ್ತಿದ್ರೆ ಮೂಜಿ ಸರ್ತಿ ಒಟ್ಟಿಗೆ ವರ್ಕ್ ಮಾಡ್ದಿಪ್ಪಾಯಿರ 3 ಫಿಲ್ಮ್ ಎಂಗ್ಲ ವರ್ಕ್ ಮಾಡ್ತಾನೆ ಆಸ್ ಎ ನೆಕ್ಸ್ಟ್ ಫಿಲ್ಮ್ ರಡ್ಜಲ ಸೇರಿರ್ನ ದಾದನ ಒಂಜಿ ಮಲ್ಪ ಒಂಜಿ ಜಾಂಬ್ರಿ ಪಂಡ ಒಂಜಿ ಪ್ಲೇಸ್ ದ ಪುದರ್ ನಮ್ಮ ಊರ್ದ ಬಾರಿ ಫೇಮಸ್ ಪುದರ್ ಏರಿಯಲ್ಲ ಗೊತ್ತಿಜ್ಜಿ ಅವಳು 16 ವರ್ಷಕ್ಕೆ ಒಂಜಿ ಗೃಹ ಪ್ರವೇಶ ಹಾಕೊಂಡು ಪಂಡ ಆ ಕತೆ ನೆಕ್ಕಿ ಜಾಯಿಂಟ್ ಇದೆ ಆ ಪ್ಲೇಸ್ ದ ಪುದರ್ ಒಂಜಿ ಎಲ್ಲಿ ಎಲ್ಲೇ ಉಂಡು ಥ್ಯಾಂಕ್ ಯು ಬತ್ತರ್ ಮಾತಿರು ಬತ್ತನಿಗೆ ಥ್ಯಾಂಕ್ ಯು ಗ್ರೀಷ್ಮ ವಿವೇಕಾಲು ಎಸ್ ಗ್ರೀಷ್ಮ ವಿವೇಕಾಲು ನಮ್ಮ ಮೋಹನಾಲ್ ಮರ್ಮಲ್ ಎನ್ನ ಕಸಿನ್ ಎಂಕ್ಲ ಫ್ಯಾಮಿಲಿಗೆ ಪ್ರೌಡಿ ಥ್ಯಾಂಕ್ ಯು ಬತ್ತನೆಗೆ ಪ್ರತಿಯೊಬ್ಬರಿಗೆಲ್ಲ ಸಚಿನಣ್ಣ ಕಟಿಂಗ್ ಮೀಡಿಯಾ ಸೂರಜ್ ಮಾತ ಸೋಷಿಯಲ್ ಮೀಡಿಯಾದಾಗ್ಲಿಲ್ಲ ಮಸ್ತ್ ಜನ ಸೋಷಿಯಲ್ ಮೀಡಿಯಾದಾಗ ಬರ್ತೀರಿ ಮಾತಿರಿಗ್ಲ ಥ್ಯಾಂಕ್ ಯು ಸ್ಪೆಷಲ್ ಥ್ಯಾಂಕ್ ಯು ಮಲ್ಲಿಕಾಂಡಿ ಮಸ್ತ್ ಥ್ಯಾಂಕ್ ಯು ಮಸ್ತ್ ಬ್ಯಾಕ್ ಬೋನ್ ಅದು ಉಂತುದಾರೆ ಎಂಕ್ಲನೊಟ್ಟಿಗೆ ಮಾತ ಟೀಮ್ದ ಪ್ರತಿಯೊಬ್ಬರಿಗೆಲ್ಲ ಥ್ಯಾಂಕ್ ಯು ಬತ್ತನಗ್ಲಿ ಮಾತಿರಿಗ್ಲ ಥ್ಯಾಂಕ್ ಯು ಈಶ್ವರ್ ಶೆಟ್ಟಿ ಬತ್ತಾರೆ ನಮಗ್ ಮಸ್ತ್ ಥ್ಯಾಂಕ್ ಯು ಬತ್ತನೆಗೆ ಥ್ಯಾಂಕ್ಸ್ ಪ್ರತಿಯೊಬ್ಬರಿಗೆಲ್ಲ ಪ್ರೀತಿ ಪಡ್ ಥ್ಯಾಂಕ್ ಯು ಅಂಚನೆ ಟ್ರೈಲರ್ ರಿಲೀಸ್ ಆತನ ಒಂಜಿ ಮಾತ್ರಲ್ಲ ಸ್ಟೇಟಸ್ ಪಾಡ್ಲ ಐತ ಒಟ್ಟಿಗೂ ಪಿದೈ ಪೋನಾಗ ಇಗ್ಲೇಗ್ ನಮ್ಮ ಥ್ಯಾಂಕ್ ಯು ಸೋ ಮಚ್ ಎವ್ರಿವನ್ ಥ್ಯಾಂಕ್ ಯು ಸೂಪರ್ ಉಂಡು ನಮ್ಮ ಒಂಜಿ ತುಳುನಾಡದ ಒಂಜಿ ನಾಗಬ್ರಹ್ಮೇರ್ನ ಒಂಜಿ ಕತೆ ಉಂಡಿದೆ ಅನ್ನೋ ಒಂಜಿ ಬನತ್ತ ವಿಷಯ ಬನ್ನೋಗನೆ ಪೋಸ್ಟರ್ ಬಂದು ಎನ್ನೆ ಅಂಚ ಅದು ಈ ಪಿಕ್ಚರ್ 100 ಎಡ್ಡ ರೀತಿಗೆ ಗೆಂದು ಒಂಜಿ ಆತ್ಮವಿಶ್ವಾಸ ಸಿನಿಮಾ ಬನ್ನಾಗ ಇರೋ ಎಕ್ಸ್ಪೆಕ್ಟೇಷನ್ ಎಂಚೋಡು ಸಿನಿಮಾ ಬನ್ನೋಗನ ಒಂಜಿ ತುಳುನಾಡದ ಬನ್ನದೊಂಜಿ ಕಂಪು ನೆಟ್ಟು ಉಣ್ಣು ನೆನ್ನೆ ಅಂಚದ ಉಣ್ಣು 100% ನೆಟ್ಟು ಕತೆ ಕಾಮಿಡಿ ಬೊಕ್ಕ ಮಾತಲ ನವರಸಲ ತುಂಬುದುಂಡು ಎನ್ನೊಂಜಿ ಸರ್ ನಾನು 2 ದಿನ ಟೆಂಕಲ್ ನಮ್ಮ ತುಳುನಾಡು ನಾಗರ ಪಂಚಮಿ ನಾನು 2 ದಿನ ನಾಗರ ಪಂಚಮಿ ಸೆಲೆಬ್ರೇಟ್ ಮಾಡ್ತಿದ್ದೆ ಅವೇ ಟೈಮ್ ಒಂದು ಟ್ರೈಲರ್ ರಿಲೀಸ್ ಆತಂಡು ಭಾರಿ ಎಡ್ಡೆ ಆತಂಡು ಎಂಕ್ಲಿಗೆ ಫಸ್ಟ್ ಸೀನ್ ತೂನಾಗಲೇ ಒಂಜಿ ಕ್ಯೂರಿಯಾಸಿಟಿ ಆತಂಡು ಈ ಮೂವಿಡ್ ದಾದ ಮಾತ ಒಪ್ಪುಂಡು ಪಂಡದು ಇಟ್ ಶುಡ್ ಬಿ ಎಂಟರ್ಟೈನಿಂಗ್ ಫಿಲ್ಮ್ ಇಡೀ ಕ್ಯಾಚಿ ಮೂವಿ ಅವಾರ್ಡು ಹಾಕೊಂಡು ಸೊ ವಿ ವಿಶ್ ದ ಮೂವಿ ಆಲ್ ದ ಬೆಸ್ಟ್ ಆ್ಯಂಡ್ ಇಟ್ ಸೀಮ್ಸ್ ಟು ಬಿ ಅ ಗುಡ್ ಮೂವಿ. Seeing the trailer, did you get any goosebumps? Definitely. The beginning scene only got us goosebumps actually, the very beginning scene. And it is connected to about the Naga. So we are very curious to see this movie. We will definitely see this movie. All the best. Yes. Thanks a lot. ಬಾರಿ ಪೊರ್ಲು ಮಂದೆರ್ ಮೂವಿನ ನಾಗರ ಪಂಚಮಿದ ಒಂಜಿ 2 ದಿನಕ್ಕೆ ದುಂಬು ಈ ಒಂಜಿ ಮೂವಿನ ರಿಲೀಸ್ ಮಂದೆರ್ ಸೊ ಬಾರಿ ಪೊರ್ಲುಡು ಬೈದಿನ ಟ್ರೈಲರ್ ತುನ್ನಗನೆ ಒಂಜಿ ಗೂಸ್ ಬಂಬ್ ಬರ್ಕೊಂಡು ಎಡ್ಡೆ ಹತ್ತಂಡು ನಿತಿನ್ ಆ್ಯಂಡ್ ಟೀಮಿಗೆ ಆಲ್ ದಿ ಬೆಸ್ಟ್ ಆ್ಯಂಡ್ ನಮ್ಮ ಒಂಜಿ ನಾಡಿದ ಕಲ್ಚರ್ನ ಇಡೀ ಒಂಜಿ ನಾಡಿಗೆ ಪಸರಿಸಲಕನ ಮಂದೆರು ಈ ಮೂವಿ ಬಾರಿ ಕ್ಲಿಕ್ ಅಪ್ಪುಂಡು ಪಂದಾಪುಂಡು ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸರ್ ಬರೀ ನಾನು 2 ದಿನ ಬಿಟ್ಟು ನಾಗರ ಪಂಚಮಿ ಸೊ ನಾಗರ ಪಂಚಮಿಯಿಂದ 2 ದಿನ ಈ ಟ್ರೈಲರ್ ಬಿಡ್ತಾರೆ ಮೇಡಮ್ ಈಚೆ ಬಲೆ ಮಾಡಿ ಬಿಟ್ಟು ಸೊ 2 ದಿನ ಉಪ್ಪರಗಡೆ ಟ್ರೈಲರ್ ಬಿಡ್ತಾರೆ ಟ್ರೈಲರ್ ಬಾರಿ ಶೋಕ್ ಆತನ ಟ್ರೈಲರ್ ಫಿಲ್ಮ್ ಅಂತೂ ಮಸ್ತ್ ಎಡ್ಡೆ ಉಂಡು ಒಂದು ಬಂದು ಟ್ರೈಲರ್ ತುನಾಗನೆ ಗೊತ್ತಾಗೋದು ಬಾರಿ ಶೋಕ್ ಆತನ
ಟ್ರೈಲರ್ ಈ ಸೂಪರ್ ಆತಂಡು ನನ್ನ ಮೂವಿ ಎಂಚಪ್ಪು ನಿಕ್ಲೆ ಬತ್ತು ತೂಲೆ ಮಾತ ಸರ್ ನಾನೊಂಜಿ ರಡ್ಡು ದಿನಟ್ಟು ನಮ್ಮ ನಾಗರ ಪಂಚಮಿ ಸೆಲೆಬ್ರೇಟ್ ಮಾಡ್ತೊಂದಿಲ್ಲ ತುಳುನಾಡಿಗೆ ನಾಗರ ಪಂಚಮಿ ಪನ್ಪಿನ ಮಸ್ತ್ ಪ್ರಾಮುಖ್ಯನ ಪರ್ಬ ಅದೇ ಇದೇ ಸಮಯಡ್ ಬನ ಪನ್ಪಿನಂಚಿನ ಟ್ರೈಲರ್ ರಿಲೀಸ್ ಆತ ದಾದ ಪನ್ಪರ್ಸ್ ಯಾನ್ ನಿತಿನ್ ರೈಡ್ ಕುಕ್ಕೊಳ್ಳಿಡ ಆಯ್ನಾತ್ ನಮ್ಮ ಇಂದೆತ್ತ ಒಬ್ಬ ನಗರ ಪಂಚಮಿದ ಪಗನೆ ಒಂದು ಬಿಡುಗಡೆ ಮಲ್ತಂದು ಎಡ್ಡೆ ಜನಕ್ಕೆ ಒಂಜಿ ಬಾರಿ ಅರ್ಥಪೂರ್ಣ ಆಪುಂಡು ಬಂದತ್ತೆ ಆಂಡಕ ಈ ಒಂಜಿ ಐತಲ್ಲ ಕೆಲವು ಒಂಜಿ ಕಾರ್ಯವೈಖರಿ ಪುಣತ ಅಂಚೆ ಹಿಡ್ದವರ ಅಕ್ಟೋಬರ್ ದಿವ್ತೇರಿ ಬಾರಿ ಸೋಕುದ ಒಂದು ಟ್ರೈಲರ್ ಆ 2-3 ನಿಮಿಷ ಜನಕ್ಲಿನ ಆತುಕುಲ್ಲನಾಗ ಫಿಲ್ಮ್ ಎಂಚ ಬಂದು ನಮ್ಮ ಇಮ್ಯಾಜ್ ಮಲ್ಪೋಡು ಸೂಪರ್ ಪಂಡು ಸೂಪರ್ ಹೆಂಗೆ ನನಗೆ ಖುಷಿದಾದ ಅಂದ ಪಂಡ ಆರ್ನ ಸುರುತ್ತ ಸಿನಿಮಾ ಧರ್ಮದೈವ ಐಟು ಸಂಪುಲ್ಲ ಜಾಗೆಡು ವಿಪುಲ್ಲ ಸೀಮೆಡು ಧರ್ಮನ ಮೆರಿಪಿನ ಓ ಧರ್ಮದೈವ ಯಾನೇ ಬೆರಿತೈತ ಟೈಟ್ಲ್ ಸಾಂಗ್ ಐದು ಬೊಕ್ಕ ಅತ್ತೆ ಒಂದು ಧರ್ಮ ಚಾವಡಿ ಐಟು ಗೆಂಡದ ಬರ್ಸೋ ಕರ್ಬದ ಕೊಡೆಗೆ ಬಂದು ಅವಲೇ ಎಣ್ಣೆ ಒಕ್ಕೆ ನೆತ್ತರ ಟೈಟ್ಲ್ ಸಾಂಗ್ ಎಣ್ಣೆ ಜಿಡೆಮೂಲು ದೊತ್ತೊಂದು ನಾಗಮನ ನಾಡೊಂದು ಬಂದು ಆ ಒಂಜಿ ಎಡ್ಡೆ ಒಂಜಿ ಲಿರಿಕ್ಸ್ ಬೈದು ನಾವು ಜಯಕಾರ್ತಿಗೆ ಎಡ್ಡೆ ಮ್ಯೂಸಿಕ್ಲ ಕೊಡ್ತೀರಿ ಅಂಚೆ ಹಿಡಿದವರ ಮ್ಯೂಸಿಕ್ ಫಿಲ್ಮ್ ಅಂತ ಖಂಡಿತ ಹಿಟ್ ಆಗ 100%. ಬನ ಪನ್ಪಿನ ದಾದ ಪಂಡ ನಮ್ಮ ದೈವಾರಾಧನ ಮಸ್ತ್ ಮೂವಿ ಬೈದುಂಡು ಆಂಡ ನಾಗದೇವೇರ್ನ ನಮ್ಮ ಮಣ್ಣದ ದೇವೇರು ತುಳುನಾಡದ ದೇವೇರು ನಾಗರ ಪಂಚಮಿಲ ಬರುಂದುಂಡು ಮಣ್ಣದ ದೇವೇರು ನಾಗದೇವೇರು ಅಂಚದಪ್ಪನಾಗ ನೆಟ್ಟು ದಾದನ ರಿವೀಲ್ ಮಲ್ತಿದ್ದೆ ನಮಗೂ ಸ್ಟೋರಿನ ದಾದನ ನಾಗದೇವೇರ್ನ ಮತ್ತು ವಿಷಯ VFX ಮತ್ತು ಭಾರಿ ಪೊರ್ಲಾತಂಡು ಮಲ ರೂಪಕ್ಕ ಉಳ್ಳೆ ಹಿಡ್ದು ಐದು ಪಕ್ಕ ನಿತಿನ್ ಅಣ್ಣನ ಡೈರೆಕ್ಷನ್ DOP ಮಾತ ಸೂಪರ್ ಆಗ್ಬಂಡು ಸೊ ಜಯಕಿರಣ TV ಇಂಚಿನ TV ಮೀಡಿಯಾದವ್ರು ಸಪೋರ್ಟ್ ಮಲ್ಪ್ಲೆ ಹೊಸ ಜವಣಿಯರು ಹೀರೋಯಿನ್ ನಮ್ಮ ಹೊಸ ಇಂಡಸ್ಟ್ರಿ ಕಾರ್ದೇವ ಒಂದು ನಮ್ಮ ಕೋಸ್ಟಲ್ ಹುಡುಗು ಅಕ್ಲಿ ಬೆಸ್ಟ್ ಆಫ್ ಲಕ್ ದೇವ್ರ ರೆಡೆ ಮಲ್ಪಡು ತುಳುನಾಡದ ಪೆರ್ಮದ ಪರ್ಬ ಏನಂಚಿನ ನಾಗರ ಪಂಚಮಿ ನನ್ನ ರಡ್ಡು ದಿನಟ್ಟು ನಮ್ಮ ಮಾತಿರ್ಲ ಅವಿನ ಸೆಲೆಬ್ರೇಟ್ ಮಲ್ಪರಲ್ಲ ಇಂದೇ ಸಂದರ್ಭ ನಮ್ಮ ಬನ ಪನ್ಪಿನ ಸಿನಿಮಾದ ಟ್ರೈಲರ್ಲ ಇನ್ನು ಲಾಂಚ್ ಆಗ್ತದೆ ಬನ ಸಿನಿಮಾದ ಹೀರೋಯಿನ್ ಇನ್ನು ನಮ್ಮೊಟ್ಟಿಗಿಲ್ಲರಿ ಬಲೆ ಹಾಕಲ್ಡ ಈ ಸಿನಿಮಾದ ಅನುಭವದ ಬಗ್ಗೆ ಪಾತಿರ್ಗ ಸರ್ ಸಿನಿಮಾದ ಅನುಭವ ಎಂಚಾಯ್ತದೆ ಸಿನಿಮಾದ ಅನುಭವ ಪನ್ಪುಂಡ ಲೈಕ್ ಇನಿ ಒಂಜಿ ಲೈಕ್ ಪಾಡ್ಕಾಸ್ಟ್ ಟೈಮ್ ಅನ್ಕೊಳ್ಳಿ ಆತುಂಡು ಸೊ ಒಲ್ ಸ್ಟಾರ್ಟ್ ಮನ್ಪನೆ ಗೊತ್ತಿಲ್ಲ ಲೈಕ್ ಇಟ್ಸ್ ಅ ವೆರಿ ಬೆಸ್ಟ್ ಲೈಕ್ ಗುಡ್ ಎಕ್ಸ್ಪೀರಿಯನ್ಸ್ ಆ್ಯಂಡ್ ಎಡ್ಡೆ ಟೈಮ್ ಹಿಂಗೆ ಟ್ರೈಲರ್ ಲಾಂಚ್ ಆದ ನಾಗರ ಪಂಚಮಿದ ಪಗ ಮಾತಾಡಿಗ್ಲ ಫಸ್ಟ್ ನಾಗರ ಪಂಚಮಿದ ಹಾರ್ದಿಕ ಅಭಿನಂದನೆ ಅಂಚನೆ ಹಾರ್ದಿಕ ಶುಭಾಶಯಗಳು ಸೊ ಎಂಕ್ಲ ಟೀಮ್ ತಿರ್ತು ಇಯರ್ ಟ್ರೈಲರ್ ಇರಾಗ ಎಂಚಾನ್ ಫಸ್ಟ್ ಓಪನ್ಲಿ ಮಸ್ತ್ ಇಷ್ಟ ಸೊ ಜನಕ್ಲೆಗ್ಲ ಇಷ್ಟ ಆದಿಪ್ಪಂದು ಯಾನ್ ಎನ್ವೆ ಸೊ ಎಂಕ್ಲ ಫುಲ್ ಕ್ಯಾಪ್ಟನ್ ಆಫ್ ದ ಶಿಪ್ ನಿತಿನ್ ನನ್ನ ಥರ್ಡ್ ಮೂವಿ ಸೊ ಅರೆಗ್ ಆರೊಂದು ಎಕ್ಸ್ಪೀರಿಯನ್ಸ್ ಡೈರೆಕ್ಟರ್ ಆದಿಪ್ಪನ ಎಂಕ್ಲ ಡೆಬ್ಯೂಟೆನ್ಸ್ ಎಂಕ್ಲ ಅರ್ಜಲ್ಲ ಎಂಗ್ಲೈತೆ ಫಸ್ಟ್ ಟೈಮ್ ಇತ್ತೆ ಬಂದಿಪ್ಪನ ಸ್ಕ್ರೀನ್ ಮಿತ್ತು ಸೊ ಎಂಕ್ಲಿಗೆ ಒಳ್ಳೆ ಎಂಕ್ಲೆ ಫೀಲ್ ಆಗ್ತದೆ ಎಂಕ್ಲೆ ಫಸ್ಟ್ ಟೈಮ್ ಅಂತದಿಲ್ಲ ಅಂದು ಸೊ ಮಸ್ತ್ ಎಡ್ಡೆ ಆರು ಎಂಕ್ಲೆಡ ಆ್ಯಕ್ಟಿಂಗ್ ದೆಪ್ಪದೇರು ಎಂಕ್ಲೆ ಪಂದು ಕೊಡ್ತೇರು ನಿತಿನನ್ನೇ ರಜಾಕ್ ಸರ್ ಮನುವನ್ನೇ ಮಾತೇರ್ಲ ಅಂಚದು ಇಟ್ಸ್ ಲೈಕ್ ಅ ಫ್ಯಾಮಿಲಿ ಸೊ ಎಂಕ್ಲೆಗೆ ಒಂಜಿ ಇಲ್ಲದ ಪರ್ಬದ ಎಂಕ್ಲೆಗೆ ಒಂಜಿ ಪರ್ಬದ ಲೆಕ್ಕ ನಿತ್ತುಂಡು ಸೊ ಎಂಕ್ಲೆಗೆ ಒಂಜಿ ಒನ್ ಸ್ಟ್ರೆಚ್ ಪರ್ಬ ಎಲ್ಲಂಜಿ ಅಕ್ಟೋಬರ್ 23 ಎಂಕ್ಲೆ ಪರ್ಬ ಎಂಚ ಮಂದದ ಒಂಜಿ TV ಇಡ್ತು ಐ ಮೀನ್ ಸ್ಕ್ರೀನ್ ತುಯರಂಡು ಮಾತೆರ್ಲ ತೂಗೋಡು ಎಂಕ್ಲೆ ಎಂಚ ಪರ್ಬ ಬಂದು ಸೊ ಮೇಡಮ್ ಈರೊಂಜಿ ಥಿಯೇಟರ್ ಆರ್ಟಿಸ್ಟ್ ಆಲ್ರೆಡಿ ಯು ಗಾಟ್ ಅ ಥಿಯೇಟರ್ ಬ್ಯಾಕ್ಗ್ರೌಂಡ್ ಸೊ ಈ ಸಿನಿಮಾ ಪರ್ಫಾರ್ಮ್ ಮಲ್ಪನಾಗ ಇಂಚ ಎಕ್ಸ್ಪೀರಿಯನ್ಸ್ ಆನ್ ಮಾಡಿ ವಾಟ್ ವಾಸ್ ದ ಡಿಫ್ರೆನ್ಸ್ ಬಿಟ್ವೀನ್ ದ ಥಿಯೇಟರ್ ಪರ್ಫಾರ್ಮೆನ್ಸ್ ಆ್ಯಂಡ್ ಆನ್ ಆ್ಯಕ್ಟಿಂಗ್ ಇನ್ ಫ್ರಂಟ್ ಆಫ್ ದ ಕ್ಯಾಮರಾ ಥಿಯೇಟರ್ ಬೊಕ್ಕ ಸಿನಿಮಾ ಪನ್ಪಿ ನಾವು ಬೇತೆ ಥಿಯೇಟರ್ ಇತ್ತಲೇಕ ಸಿನಿಮಾಡು ನಮ್ಮ ಮಲ್ಪರ ಆಪುಜಿ ಸಿನಿಮಾ ಒಂಥರ ರಿಯಲ್ ಲೈಫ್ ಆ್ಯಕ್ಟಿಂಗ್ ಇತ್ತಲೇಕ ನಮ್ಮ ಥಿಯೇಟರ್ಡ್ ಅವೇನು ಎಕ್ಸ್ಟ್ರಾ ತೋಷ್ಪವ ಆಂಡೊಂದು ಟೋಟಲಿ ಡಿಫ್ರೆಂಟ್ ಆ್ಯಕ್ಚುಲಿ ಎಂಕ ಒಂಜಿ ಮಲ್ಲ ಟಾಸ್ಕೆ ಒಂಜಿ 7-8 ವರ್ಷದ ಆ್ಯಂಡ್ ಥಿಯೇಟರ್ಡ್ ವರ್ಕ್ ಮಂತದು ಎಂಕೊಂಜಿ ಸಿನಿಮಾ ರಂಗಕ್ಕೆ ಬಂದಾಗ ಐಕೊಂಜಿ ಬದಲಾವಣೆ ಮಂತ ಮಸ್ತ್ ಕಷ್ಟ ಆದಿತ್ತನೆ ಆ್ಯಕ್ಚುಲಿ ಮಸ್ತ್ ಟೆನ್ಷನ್ ಇತ್ತನೆ ಎಂಕ್ ಸ್ಟಾರ್ಟಿಂಗ್ ಒಂಜಿ ಸಿನಿಮಾ ಎಂಚ ಆಪುಣ ಹೆಂಗೆ ಗೊತ್ತಜಿ ಬಟ್ ಎಂಕ್ ನಿತಿನ್ ಅಣ್ಣ ಅವಡು ನಮ್ಮ ರೈಟರ್ ರಜಾಕ್ ಸರ್ ಅವಡು ಮಸ್ತ್ ಹೆಲ್ಪ್ ಮಲ್ತೆ ರೈಟ್ ಐ ಥಿಂಕ್ ಐ ಕ್ಯಾನ್ ಜಸ್ಟಿಸ್ ಕೊಡ್ತೆ ಸೊ ಯಾ ಮಸ್ತ್ ಬೇತೆ ಸೆಲೆಕ್ಷನ್ ಪ್ರಾಸೆಸ್ ಎಂಚಾಡ್ತೀವಿ ತಿಯರ್ ಮಸ್ತ್ ಹ್ಯಾಂಡ್ಸಮ್ ಅದು ಕ್ಯೂಟ್ ಆದಿಲ್ಲ ಇರ್ ಸೆಲೆಕ್ಷನ್ ಪ್ರಾಸೆಸ್ ಎಂಚಾಡ್ ಫಸ್ಟ್ ಥ್ಯಾಂಕ್ ಯು ಬನ್ನೇಕ್ ಸೊ ಸೆಲೆಕ್ಷನ್ ಪ್ರಾಸೆಸ್ ನಾನು ಆ್ಯಕ್ಚುಲಿ ಒಂದು ಎಂಕ್ ಆಫರ್ ಬತ್ತಲೆಕ್ಕ ಒಂದಿನ ಸೆಕೆಂಡ್ ಮೂವಿ ಬಟ್ ಸ್ಕ್ರೀನಿಂಗ್ ಬರೋದಿಪ್ಪ ಫಸ್ಟ್ ಮೂವಿ ನಾನೊಂದು ಮೂವಿ ತ್ರಿಮೂರ್ತಿಲು ಬಂತು ಸೊ ಆ ಟೈಮ್ ಹೆಂಗೆ ಕಾಲ್ ಬತ್ತಂಡು ಲೈಕ್ ಆ ಟೈಮ್ ಹಿಂಗೆಲ್ಲ ಮೂರ್ತಪುರ ಅದು ಶೂಟಿಂಗ್ ಆವಂತಂಡು ಮಲ್ಪ ಕಾಲೇಜ್ ಶ್ರೀದೇವಿ ಕಾಲೇಜ್ ಹಿಂಗೆ ಕಾಲ್ ಬತ್ತಂಡು ಸೊ ಪೋದು ಪೂರ ಪಾತೇರಿ ಅದು ಲುಕ್ಸ್ ಲೈಕ್ ಪೂರ ತೂಯರ್ ಬುಕ್ಕ ಅಂಚನೆ ಡೈಲಾಗ್ಸ್ ಅಂಚೆ ಪಂಡಿ ರೈಡ್ ಬುಕ್ಕ ನನ್ನ ಬೇತಲ್ಲ ಮನ್ಪವರಂಗೆ ಕಾತ ಒಂದಿತ್ತೆ ಎಂಗ್ಲಿಗೆ ಆಡಿಷನ್ ಹಿಡಿದು ದುಂಬೆ ಎಂಕಲ್ನ ಲೈಕ್ ಸೆಲೆಕ್ಷನ್ ಆಲ್ಮೋಸ್ಟ್ ಓಕೆ ಅಂತ ಬಂದಿತ್ತೆ ಸೊ ಬುಕ್ಕ ಕಾಲ್ ಬತ್ತಂಡು ಇಂಚೆ ಶೂಟಿಂಗ್ ಸ್ಟಾರ್ಟ್ ಇಂಚೆ ಮಂತೊಂದಿಲ್ಲ ಅಂದು ಸೊ
ಪೂರ ದಿಗ್ಗಜರ್ನ ಪೂರ ಇದು ಎಂಕ್ಲ ನ್ಯಾಷನಲ್ ಅವಾರ್ಡ್ ವಿನ್ನರ್ ರೂಪ ವರ್ಕಾಡಿ ಆದಿಪ್ಪಡು ಆ್ಯಕ್ಚುಲಿ ಆರೆನ್ನ ಅಮ್ಮನ ರೋಲ್ ಬಂದಿರು ಬೊಕ್ಕ ನಮ್ಮ ವಿಜಯನಿ ಸೂಫ್ರಮ್ ಸೋಡ ಇಟ್ ಬೊಕ್ಕ ಲಾಫಿಂಗ್ ಬುದ್ಧರ್ ಪೂರ ಎಡ್ಡೆ ರೋಲ್ ಆರೆನ್ನ ಪಪ್ಪ ರೋಲ್ ಸೊ ಎಂಕ್ ಈತ್ ಮಲ್ಲ ಸ್ಟಾರ್ ಕಾಸ್ಟಿಂಗ್ ಎದುರು ಯಾನ್ ಇಂಚ ಫಸ್ಟ್ ಟೈಮ್ ಅಂತಂದುಲ್ಲೆ ಬಟ್ ಎಂಕ್ಗೆ ಓಲ್ಲ ಫೀಲ್ ಆತಜ್ ಲೈಕ್ ಫಸ್ಟ್ ಟೈಮ್ ಅಂತಂದುಲ್ಲೆ ಆಯ್ತು ಅಕ್ಲ ಆತ್ ಮಲ್ಲ ಆ್ಯಕ್ಟರ್ಸ್ ಅದ ಬಿಕಾಸ್ ಅಕ್ಲ ಜಾತಿ ನಮ್ಮನ್ನು ಈಸಿ ಫೀಲ್ ಮನ್ಪದಿರು ಯಾ ವೆರಿ ಡೌನ್ ಟು ಅರ್ತ್ ಆ್ಯಂಡ್ ಎಂಕ್ಲು ಶೂಟ್ ಆಯ್ಬೇಕು ಒಂದು ಸೀನ್ ಆಯ್ಬೇಕು ಪನ್ಕೊಳಂತೀರಿ ಈ ನನ್ನ ಇಂಚ ಮಂತ್ರ ಮಸ್ತೆ ಡೆಪುನು ಇಂಚ ಮನ್ಪು ಸೊ ದ್ಯಾಟ್ ವಾಸ್ ಆ ಇನ್ಪುಟ್ ಪೂರ ಎಂಕ್ಲೆ ಮಸ್ತ್ ಹೆಲ್ಪ್ ಆತಂಡು ಸೊ ಸೆಲೆಕ್ಟ್ ಆಯ್ನ ಎನ್ನ ಹಿರಿಯಕಲ್ ಮಂತಿನ ಪುಣ್ಯನ ಯಾ ಮಂತ ಪುಣ್ಯ ಗೊತ್ತುಜ್ಜಿ ಪೂರ ದೈವದೇವರ್ನ ಒಂದು ಸೊ ಎಂಚ ಸೆಲೆಕ್ಟ್ ಅದು ಎಂಕ್ಲ ಗೊತ್ತುಜ್ಜಿ ಬಟ್ ಸೆಲೆಕ್ಟ್ ಆಯ್ಬುಕ್ಕ ಎಂಕ್ ದಟ್ ಏನು ದಾದ ಎಕ್ಸ್ಪೀರಿಯನ್ಸ್ ಬಂದದ ಇಟ್ ಈಸ್ ಲೈಕ್ ಓವೆಲ್ಮಿಂಗ್ ಹೆಂಗೆ ಇತ್ತೆಲ್ಲ ಲೈಕ್ 5 ಜನ ಪಾತಿರಂದೇರು ಬರ್ತದೆ ಇಂಚ ಮಸ್ತ್ ಎಡ್ಡೆ ಆತನ ಬಂದಂದ್ರೆ ಮಸ್ತ್ ಖುಷಿ ಆಗೊಂದುಂಡು ಸೊ ನಿತಿನಂದನ ದಾದ ಆರೊಂಜಿ ಥಾಟ್ ಪ್ರೊಸೆಸ್ ಇದು ಬರೆದಿತ್ತೇರು ಐ ಕ್ಯಾನ್ ಜಸ್ಟಿಸ್ ಕೊಡ್ತೆ ಅಂದೇನು ಸೊ ನಿಕ್ಲ ರಡ್ಜಂತ ಕಾಂಬಿನೇಷನ್ ಓಲೋಣ ಜೆ ಪಿ ಅಣ್ಣನೊಟ್ಟಿಗೆ ಕನೆಕ್ಟ್ ಆಪುಂಡು ಏನೊಟ್ಟಿಗೆ ಜೆ ಪಿ ಸರ್ ನೊಟ್ಟಿಗೆ ಇರೆಗ್ ಯಾನಂತ ಪಂಡ ಅವಕ್ಕೆ ಹಿಂಗೆ ನಿತ್ರ ನೆಲ್ತು ಮತ್ತೆ ಹಿಂಗೆ ಹಾಕು ಇರುತ್ತೆ ಸೊ ಹಿಂಗೆ ಜಾಸ್ತಿ ಸ್ಟೋರಿದೆಲ್ಲ ಪಂಡ್ರೆ ಪೂಜೆ ಬಟ್ ಒಂಜಿ ಅನ್ಪಂದು ಈ ದಾದ ಇತ್ತ ಟ್ರೈಲರ್ ತುಯ್ಯರು ಆ ಟ್ರೈಲರ್ದ 10 ಟೈಮ್ 100 ಟೈಮ್ ಮೋರ್ ಉಂಡು ಆ್ಯಂಡ್ ಟ್ರೈಲರ್ ಏನಲ್ಲಿ ಕಡೆ ಕಂಪ್ಲೀಟ್ ಡಿಫ್ರೆಂಟ್ ಫೇಸ್ ಉಂಡು ಮೂವಿಗೆ ನೆಕ್ಲ ಎಂಕೆ ಆಂಡು ಇಂಚ ಉಂಡ ಅಂದರೆ ಬಟ್ ಇಂಚ ಇಜ್ಜಿ ಬೇತೇನೆ ಸ್ಟೋರಿ ಆ್ಯಂಡ್ ಥ್ರಿಲ್ಲರ್ ಇರೆಗ್ ಒಂಜಿ ಪನ್ಪೆ ಲೈಕ್ ಅಲ್ಪ ಪಂತಜಿ ನಿಖಲ್ ಥಿಯೇಟರ್ದು ಪಿದೇ ಬಂದ ನಿಖಲ ಕಣ್ಣು ಒದ್ದೆ ಬಂದು ಮರ್ಪೇ ಮರ್ಬೇದ ಕಣ್ಣು ಚಂಡಿ ಬಂದ ಅವು ಗ್ಯಾರಂಟಿ ಅವಂತೂ ಗ್ಯಾರಂಟಿ ಆ್ಯಂಡ್ ಗೂಸ್ ಬಂಪ್ಸ್ ಗ್ಯಾರಂಟಿ ಹೆಂಗಲ್ಲ ಬಿ ಜಿ ಎಮ್ ಆರ್ ಎಸ್ ಎಫ್ ಎಕ್ಸ್ದ ವರ್ಕ್ದಾರ್ ಪೂರ ವಿ ಎಫ್ ಎಕ್ಸ್ ಮಾತ್ರ ಮಸ್ತೆಡೆ ಬಂದಿರು ಮಾತ್ರ ಜೆ ಪಿ ಎನ್ನೆಲ್ಲ ಎಡ್ಡ ಪ್ರಾಮಿನೆಂಟ್ ರೋಲ್ ಆರ್ಲ ಆತೆ ಆರ್ನೊಟ್ಟಿಗೆ ಎಂಕ್ ಸೀನ್ ಉಂಡೈಜ ನಿಖಲ್ ಮೂವಿ ಇಡ್ತೂಲೆ ಬಟ್ ಈವನ್ ಹಿ ಮಸ್ತ್ ಇನ್ಪುಟ್ಸ್ ಕೊಡ್ತೀರಿ ಎಂಕ್ಲಿನ ಆ್ಯಸ್ ಅ ಡೆಬ್ಯೂಟೆಂಟ್ ಎಂಕ್ಲಿಗೆ ಮಸ್ತ್ ಹೆಲ್ಪ್ ಆತ ನಾವು ಸೊ ಎಂಡ್ ಕ್ವಶನ್ ಮೇಡಮ್ ಫೈನಲಿ ತುಳುನಾಡದ ಜನಕ್ಕೆ ದಾದ ಪಂಡ್ರೆ ಮಾತೆರ್ಲೆ ಬಲೆ ನಮ್ಮ ಫಿಲ್ಮ್ಗೆ ಸಪೋರ್ಟ್ ಮನ್ಲೆ ಐ ಆಮ್ ಶ್ಯೂರ್ ನಿಕ್ಲೆಗೆ ನಮ್ಮ ಸ್ಟೋರಿ ಇಷ್ಟ ಆಪುಂಡು ಮಸ್ತ್ ಪ್ರಾಮಿಸಿಂಗ್ ಉಂಡು ಸ್ಟೋರಿ ಬಲೆ ನಮಕ್ ನಮ್ಮ ಮೂವಿನ ಗೆಂದಾದ್ ಕೊರ್ಲೆ ಅಂದಕ್ಕೇನೊಂದಿಲ್ಲ ಥ್ಯಾಂಕ್ ಯು ಸೊ ಒಂದಾದಿತ್ತು ಹೀರೋ ಬಕ್ಕ ಹೀರೋಯಿನ್ ಒಟ್ಟಿಗೆ ಪಾತ್ರ ಸೊ ಒಂದುವೇ ಅಕ್ಟೋಬರ್ 23 ಬನ ಪನ್ಪಿನ ತುಳು ಸಿನಿಮಾ ತುಳು ಕನ್ನಡ ಸಿನಿಮಾ ಬಿಡುಗಡೆ ಆವೊಂದುಂಡು ಮಾತೆರ್ಲ ಚಿತ್ರಮಂದಿರದಂಚ ಬಲೆ ಈ ಸಿನಿಮಾನ್ ತೂಲೆ ಮಾತ ತುಳು ಸಿನಿಮಾಗ್ಲ ಸಪೋರ್ಟ್ ಮಲ್ಪಲೆ ಥ್ಯಾಂಕ್ ಯು ವೆರಿ ಮಚ್.